ನಮಸ್ಕಾರ ಮಾದೇರಗ್ಲ ನಮಸ್ಕಾರ ನಮ್ಮ ಟಿವಿ ನಿರ್ಮಾತ ತೋಂದುಲ್ಲರು ನಿಕ್ಲೆಗ್ಲ ನಮಸ್ಕಾರ ಅಂಜನೆ ಯೂಟ್ಯೂಬ್ ನಿರ್ಮಾತ ಒಂದು ಕಾರ್ಯಕ್ರಮ ತೋಂದುಲ್ಲರು ನಿಕ್ಲೆಗ್ಲ ಮಲ್ಲ ನಮಸ್ಕಾರ ಖಂಡಿತವಾದ ನಿಗಲ್ ತೋಂದು ಪುನಂಜನ ನಿಗಲ ಮೋಕೆದ ನಿಗಲ್ ಕಾದ ಕೊಲ್ಲುದು ತೂಪು ನಂಜನ ಒಂದು ಕಾರ್ಯಕ್ರಮ ಖೈನ್ ಪ್ರಾಪರ್ಟೀಸ್ ಬಲೆ ತೆಲಿ ಬಾಲೆ ಎಸಲ್ ಮೂಜದ ಅಕೇರಿದ ಒಂದು ಸುತ್ತು ನಡತೊಂದು ಖಂಡಿತವಾದ ಮಾತರ್ನೆಲ್ಲ ಉಡಲ್ಡ್ ತರೆ ಟೂಪು ನಂಜನ ಒಂದೇ ಒಂದು ಪ್ರಶ್ನೆ ದಾತ ಅಂತ ಬಂದ ನಾಡ 2 ಲಕ್ಷ ಇನಾಮನ್ನು ಕೊನಪುನಕ್ಲಿ ಏರು ಐದ ಒಟ್ಟುಗು ಬಲೆ ತೆಲಿ ಪಾಲೆ ಎಸಲ್ ಮೂಜತ ವಿನ್ನರ್ ಪನ್ಪುನಂಚಿನ ಮಾಮಲ್ಲ ಒಂಜಿ ಪುಗಾರ್ತದ ಪಾತ್ರ ಉಂಡು ಐನ ದೆತೊನ್ನಕ್ಲು ಏರು ಪನ್ಪುನಂಚಿನ ಮಾಮಲ್ಲ ಪ್ರಶ್ನೆಗೆ ನಲ್ಲ ಉತ್ತರ ತಿಕ್ಕದಿಜಿ ಉತ್ತರ ತಿಕ್ಕುನಂಚಿನ ಒಂಜಿ ವಿಚಾರನು ಬತ್ತೊಂದು ಇನಿ ಕುಡೊಂಜಿ ತಂಡ ಬರ್ಪುಣು ಕುಡೊಂಜಿ ತಂಡ ಬತ್ತದ ನಿಕ್ಲೇನು ತೆಲ್ಪಾವನಂಚಿನ ಮಾಮಲ್ಲ ಬೇಲೇನು ಮಲ್ಪುಣು ಕಣಿತವಲ್ಲ ಐತ ಬಲೆ ತೆಲಿಪಾಲೆ ಒಡೆಮುಟ್ಟ ಪುದರ್ ಮಲ್ತದ ಪಂಡಿನ ನಾಡ ಅಡಿ ಎತೋ ಜನ ಉಪಯೋಗ ತೆತ್ತೊಂಡಿರು ವೇದಿಕೆ ಬತ್ತಿನಕ್ಲು ಯಾಲ ಅದು ಐತ ಉಪಯೋಗನ ಪಡೆಯಿನಕ್ಲು ಆಡ ಈ ಒಂಜಿ ಖೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಎಸಲ್ ಮೂಜನ್ ಕೆಲವೇರು ಮಾತ ದುರುಪಯೋಗ ಮಲ್ತೊಂದುಲ್ಲೇರು ಬಾರಿ ಸೀರಿಯಸ್ ವಿಚಾರ ಒಂದು ಮಲ್ತದ ಗಮನದಿ ಓಡ್ ಮಾತಿರಲ್ಲ ಕೆಲವೇರು ದುರುಪಯೋಗ ಮಲ್ತೊಂದುಲ್ಲೇರು ಇಲ್ಲಡೆ ಅಮ್ಮನಗಳು ಮಾತ ದಾದೊಲ್ಲೇರು ಮಸ್ತ್ ದುರುಪಯೋಗ ಮಲ್ತೊಂದುಲ್ಲೇರು ಎಂಚ ದುರುಪಯೋಗ ಮಲ್ತೊಂದುಲ್ಲೇರು ಪಂಡಿನ ಜೋಕುಲ್ ಮಾತ ಪಂಡಿನ ಖೇಣಿಜಿನ ಜೋಕುಲ್ ಮಾತ ಇಲ್ಲಡೆ ಬೇಗ ಬತ್ತಿಜಿನ ಜೋಕುಲ್ ಮಾತ ಉಪ್ಪದ್ರ ಮಲ್ತನಾಡ ಪನ್ಪುನಂಚಿನ ಒಂಜಿ ಪಾತ್ರ ದಾದನ್ ಪಂಡಿನ ಈ ನೀ ರಾತ್ರಿ ನಿಕ್ಕೆ ಬಲೆದೇಲಿ ಪಲ್ಲೆ ತೋಜಾವ್ಜಿ ಬಲೆದೇಲಿ ಪಲ್ಲೆ ದೀಪುಜಿಂದ ಇಂಚ ಮಾತ ದುರುಪಯೋಗ ಮಲ್ತದೆ ಜೋಕುಲೇನು ಸರಿ ಸಾಧಿಕ ಕನಪನಂಚಿನ ಒಂಜಿ ಪ್ರಯತ್ನ ಮಾತ ಬಲೆದೇಲಿ ಪಾಲಿದ ಮುಖೇನ ಆವೊಂದುಂಡು ಖಂಡಿತವಾದ್ಲ ಈ ಒಂಜಿ ಕೂಟನ ಉಂಡು ಮಲ್ತಿನಂಚಿನ ವಿಜಯನಾಥ್ ವಿಠಲ್ ಶೆಟ್ಟಿ ನಮ್ಮೊಟ್ಟುಗುಲ್ಲೇರು ಜೋರಾಯ್ನ ತಾಟಿದ ಹೊರಟು ಅರಣಿ ಒಂಜಿ ಕಾರ್ಯಕ್ರಮಕ್ಕೆ ಎದುಕೊನ್ಗ ಅಂಜನೆ ನಮ್ಮ ಟಿವಿದ ಗುರುಕಾರಾಯನಂಚಿನ ಡಾಕ್ಟರ್ ಶಿವಶರಣ್ ಶೆಟ್ಟಲ ನಮ್ಮೊಟ್ಟುಗುಲ್ಲೇರು ಸೊ ಆರೆಗ್ಲ ಜೋರಾಯ್ನ ತಾಟಿನ ಕೊರ್ಲೆ ಅರೆಲ್ಲ ಒಂಜಿ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊನ್ಗ ಅಂಜನೆ ನಮ್ಮ ಸಂಗೀತ ಮಾಂತ್ರಿಕ ಅಂದು ಪನೊಲಿ ಖಂಡಿತವಾದ ನಮ್ಮ ಊರದಾರು ಮಲ್ಲ ಬುದರ್ನ ಮಲ್ತಿನಾರು ಮಲ್ತೊಂದು ಉಪ್ಪುನಾರು ಗುರು ಕಿರಣುಲ್ಲೇರು ಗುರುವಣಿಯುಲ್ಲೇರು ಸೊ ಅರೆಗ್ಲ ಜೋರಾಯ್ನ ತಾಟಿನ ಕೊರದು ಅರೆಲ್ಲ ಒಂದು ಕಾರ್ಯಕ್ರಮಕ್ಕೆ ಎದುಕೊಣಗ ಅಂಚನೆ ಭೋಜ್ಪುರಿ ಭಾಷೆ 55 ಚಿತ್ರನ ಮಲ್ತದ ತುಳು ಭಾಷೆಡ್ಲ ಒಂಜಿ ಚಿತ್ರನ ಮಲ್ತಿನ ಅಂಚನ ಬಾಕಿ ಹೆಗಡೆನ ಮೊಟ್ಟುಗುಲ್ಲೇರು ಜೋರಾಯ್ನ ತಾಟಿನ ಕೊರ್ಲೆ ಅರೆಲ್ಲ ಈ ಒಂದು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊಣಗ ಇನಿತ ಒಂಜಿ ಸಂಚಿಕೆಯನ್ನು ಸುರು ಮಲ್ಪುನಂಚಿನ ಪೊರ್ತು ಬರ್ಪುನಂಚಿನ ತಂಡದ ಪುದರ್ ಪಂಡನ ನಾಡ ಆಗಲೆಗೆ ರಾಸಿ ಸಾರಗಟ್ಲೆ ತಾಟಿದ ಹೊರ ಕೇಳು ನಂಚಿನ ಒಂಜಿ ಪೊರ್ತು ಒಂದು ಖಂಡಿತವಾದ ಪನೊಲಿ ದಾಯಕ ಪಂಡಿನ ನಾಡ ಆ ಒಂಜಿ ತಂಡ ಅವೆತೋ ವೇದಿಕೆ ಕೇವಲ ಬಲಿತೆಲಿ ಪಾಲದ ವೇದಿಕೆ ಮಾತ್ರ ವಾಯು ಬೊಕ್ಕ ಎತೋ ವೇದಿಕೆ ಎತೋ ಜನನ ಸಾರಗಟ್ಟೆ ಲಕ್ಷಗಟ್ಟೆ ಜನನ ತೆಲಿಪಾಯಿನಾಗ್ಲಿ ಆಗ್ಲಿ ಬೇದೆ ಏರ್ಲಾತ್ ತೆಲಿಕೆ ತನಾಲಿ ಪನ್ಪುನಂಚಿನ ಪುದರ್ ನದಿ ಒಂದು ಈತು ವರ್ಷದಿಂಚಿ ತೆಲುಪ ಒಂದು ಬತ್ತಿನಂಚಿನ ಸುನಿಲ್ ನೆಲ್ಲಿಗುಡ್ಡೆ ನೇತೃತ್ವದ ತೆಲಿಕೆ ತನಾಲಿ ಬರೋದುಂಡು ಜೋರಾಯ್ನ ತಾಟಿದ ಹೊರಟು ಈ ಎದುಕೊಂಡೆ ಅವೇತು ಮದಡಿತ್ತಿನ ಕಲಾವಿದರು ಲೋಕದವ್ರ ಮೇಲೆ ಪರಿಚಯರು ಇರಿ ಒಂದಿ ಕಲಾವಿದೆ ಆಯನಂಚಿತ ಒಂಜಿ ಅಭಿಮಾನಿ ಲೋಕನ ಸೃಷ್ಟಿ ಮಲ್ತಿತ್ತಡ ಐಕ ಕಾರಣ ನಮ್ಮ ಟಿವಿದ ಬಲೆ ತೆಲಿಪಾಲೆ ಒಂದೇ ಉದಾಹರಣೆ ಯಾನ್ ಅಂಚನೆ ನಿಗಲ್ನ ನಿರೀಕ್ಷಿಸ್ಲಕ್ಕೆ ಒಂಜಿ ಎಡ್ಡೆ ಕಾನ್ಸೆಪ್ಟ್ ನಿಗಲ್ ಮಲ್ದ ಫೈನಲ್ ಎನ್ನ ಈತನೆಟ ಮಲ್ಪಂದ ನಂಚಿನ ಒಂಜಿ ರೋಲ್ ನಾನು ಮಲ್ತೊಂದಿಲ್ಲೆ ನಿಗುಲ್ಲ ನಿರೀಕ್ಷೆ ಇಪ್ಪರೆ ಅವು ದಾದ ಬಂದು ಪ್ರಶಸ್ತಿ ಗೆಂದುವ ಪಂಚಿನ ಧೈರ್ಯ ಎಂಕಲೆಗೊಂಡು ಐಕ್ ನಿಗಲ ಮಾತೆರಲ್ಲ ಸಾಕಾರ ಯಾಂದದ ವಿಲನ ಮಾರಾಯ ಕಾಮಿಡಿ ಮ್ಯೂಸಿಕ್ ಮಾಡಿಯ ನದೇ ಅಟಿಲಾತ್ನ ದಾದಾ ಸ್ಪೆಷಲ್ ದಾದಾ ಚಿಕನ್ ತಂದೂರಿ ಆಲೂ ಪರಾತ ಆಲೂ ಪಂಜಾಬಿ ಗೋಬಿ ಮಸಾಲಾ ಪನ್ನೀರ್ ಪಕೋರಾ ಚುಕ್ಕಾ ರೋಟಿ ಮಟನ್ ಪಂಜಾಬಿ ಚನ್ನಾ ಮಸಾಲಾ ಆತ್ಮತ ಮಲ್ದನ ಇಜ್ಜಿ ಅವೇ ನಾನು ಓದುದು ಪಂಡಿನಿ ಆಯ್ತು ಬೋತ್ನಲೆ ಅವೇನ್ ಆತ್ ರಾಗೋಡು ಪನೋಡಯ್ಯ ಇಂದೇ ಅವಳು ಪಂಪಾಳಾತುಂಡು ಅವೇನ್ ಸರಿ ಮಲ್ಪ್ಲಿ ನೀರಿಜ್ಜಿ ಮೂಲು ನದಿ ಯಾಂದದ ಕಾರ್ದ ಡ್ರೈವರ್ ಆತ್ ಎಲೆಕ್ಟ್ರಿಷಿಯನ್ ಸರಿ ಮಲ್ಪವ್ರು ಇಜ್ಜೀರಿ ಅವ್ ಮರದೆ ಬೋಪ್ಯಾನ್
ಆಲ್ಪನಿ ರಮೇಶ ಈ ಬತ್ತಿನ ಬಾರಿ ಇಟ್ಟಂಡಿ ರಮೇಶ ಈ ರಟ್ಟು ವೈರ್ಡ್ ಒಂಜಿ ವೈರ್ ಮುಟ್ಟು ವೈರ್ ಮುಟ್ಟೋಡು ಓಲಾಪುಣ ಮುಟ್ಟು ಎಂಕ್ ಕ್ಲೀನ್ ಗೊತ್ತಾಂಡಿ ರಮೇಶ್ ದಾದ ಗೊತ್ತಾಂಡಿ ಎಂಕ್ ಕ್ಲೀನ್ ಗೊತ್ತಾಂಡಿ ದಾದ ಗೊತ್ತಾಂಡಿ ಕರೆಂಟ್ ಇಪ್ಪುನ ಆ ವೈರ್ಡ್ ಹತ್ತಿ ಈ ವೈರ್ ಇರೇಗ ಟೆಸ್ಟ್ ಮಲ್ಪಾರ ಯಾನೇ ದಿಕ್ಕಿನಿ ಯಾನ್ ಒಲ ತತ್ತದ ಆ ವೈರ್ ಮುಟ್ಟಂದ್ರ ಬಸ್ಮಾತ್ ಹೋಯ್ತ ಮಾರೆ ಟೆಸ್ಟರ್ ಇಜ್ಜಿಯ ಟೆಸ್ಟರ್ ಏನು ಮೂಲ ಸುರುಗೆ ಪೆಡ್ದಿಂದ ಬಚ್ಚಿದ ಹೋತೆ ಮಾರೆ ದಾದಂಡ್ಯ ಯಾನ ಸಾಲಿಡ್ ಬರ್ನ ಒಂಜಿ ಲಪಡ ಏನತಿ ದಾದಲ ಯಾನ ಸಾಲಿಡ್ ಬರ್ನಾಗ ಒಂಜಿ ಪೊರ್ಜ ಒಂಜ ಸ್ಕೂಟಿ ಇಡ್ಬೋ ಒಂದಿತ್ತ ಯಾನ್ ಪೊರ್ಜ ಸ್ಕೂಟಿ ದೀನಿ ಪೊರ್ಜ ಒಂಜಿ ಸಿಗ್ನಲ್ ಮಲ್ತಿ ಎಂಚ ಪೊರ್ಜ ಅಪಾರ್ತೆ ನೀನೆಂಗ್ ನಿರ್ಮಾಣ ಬೊಕ್ಕ ನಿಕ್ಕಿಲವ ಮರ್ಲಿಯ ದಾದೆ ಒಂದು ಪೊರ್ಜ ಬನ್ನಿ ಹೆಡ್ಲೈಟ್ ಆನ್ ಉಂಟು ಹೆಡ್ಲೈಟ್ ಆನ್ ಪೊರ್ಜ ಅಪಾರ್ತೆ ನಿರ್ಮಾಣ ಹಾಕಿನತಿ ಹೆಡ್ಲೈಟ್ ಮೂಲ ಬರ್ಪುಂಡತ್ತ ಹೆಡ್ಲೈಟ್ ಡೌನ್ ಆತ ಡೌನ್ ಆತ ಒಂದು ಅಂಚೆನೆ ರಮೇಶ ಯಾಲ್ ಅಂಚೆನೆ ಯಾಲ್ ಅವರ ಖಾಲಿ ಒಂಜಿ ಪಾಸ್ಪೋರ್ಟ್ ದ ಸೈಜ್ ದ ಫೋಟೋಕು ಪೆಡ್ತಿಂತೆ ಪಾಸ್ಪೋರ್ಟ್ ಸೈಜ್ ದ ಫೋಟೋ ಎಂಚೆ ಬಿಡ್ತೀನಿ ಎಂಚ ಗೊತ್ತುನಾ ಎನ್ನ ಗಾಡಿ ಹಾಳಾತನಿಂದ ಯಾನವರ ಬಸ್ಸಡ್ போயினே ಬಸ್ಸಡ್ போனಗೆ ಎನ್ನ ಕಿಸೆ ಎಡ್ದು ಪಾಸ್ಪೋರ್ಟ್ ದ ಸೈಜ್ ದ ಫೋಟೋ ತಿರ್ತಾಲ್ನಿ ತಿರ್ತೋಡೆ ಬುರ್ನಿ ಪೊಂಜೋನ ಕಾರ್ದ ಮುದೇಲಿ ಎನ್ನ ಫೋಟೋ ತಮಿತ್ತು ಪೊಂಜೋನ ಸೀರೆ ಯಾನ್ ಪೊಂಜೋಡ ಬನ್ನಿ ಇಂದೆ ಅಕ್ಕ ಈರೊಂಚೂರು ಸೀರೆ ತೆರ್ಪರ ಐ ಪೊಂಜೋ ದಾಯಗೆ ಎಂಕ್ ಫೋಟೋ ತೆಪ್ಪರಂಡು ಬನ್ನಿ ಆತೆ ಬಂತಿನ ತಟ್ಟು ಕೊಂಚ ಡಬಲ್ ಮೀನಿಂಗ್ ಎನ್ನಿನಿ ನಿರ್ಮಲ ಬಾಡಿ ಅವೆಂತೂ ಬಸ್ ದಿತ್ತಿನ 40 ಜನ ನಿರ್ಮಲ ಬಾಡಿ ಎಂಗಾರು ಆತನಿಯ ಯಾ ಮಂಡೆ ನಿಗುಲ್ದಾದ ಮೇ 40 ಜನ ಸೇರಿದು ಒರಿಯಾಗ ಹಾಕುವರೆ ನಿಕಲೆ ದಮ್ಮಿತ್ತಂದಾಂಡ ಒರಿಯರಿಯ ಬತ್ತ ಹಾಕಲೆಂದೆ ಐಟೋರಿ ಬತ್ತ ಬಂದ್ಪುನು ಒರಿಯರಿಯ ಬತ್ತ ಹಾಕರೆ ನಿನ್ನದಾದ ಮಹಾಭಾರತನ ಕೂಡ ಬತ್ತೀನಿ ಒರಿಯರಿಯ ಬತ್ತ ಹಾಕಿ ಅವ ಆನೆ ಆಪುನ ಆತನೆ ಇನಿ ಮಂಡೆ ವೆಚ್ಚ ರಮೇಶ ದಾದ ಮಂಡೆ ವೆಚ್ಚಿ ಬಾಡಿಗೆ ಇಜ್ಜಿಯ ಕಾರಿಗೆ ಬಾಡಿಗೆ ಇಜ್ಜಿ ಒಂಜಿ ತಿಂಗೊಲಾಂಡಿ ಇತ್ತೆ ಇರೆ ಕಾರು ಬಾಡಿಗೆ ಬಂದು ಒಂಜಿ ತಿಂಗೊಲಾಂಡಿ ಇರ್ ತಿರುಪತಿ ಬಾಪರೆ ತಿರುಪತಿ ಬೋಪೆ ಮಂತ್ರಾಲಯ ಬಾಪಾರೆ ಮಂತ್ರಾಲಯ ಬೋಪೆ ತಿರುಪತಿ ಮಂತ್ರಾಲಯ ಬೋಪಾರೆ ತಿರುಪತಿ ಮಂತ್ರಾಲಯ ಬೋಪೆ ತಿರುಪತಿ ಮಂತ್ರಾಲಯ ಬೋಪಿನ ಗ್ಯಾರಂಟಿ ಆತ ಗ್ಯಾರಂಟಿ ಬೋಪೆ ಅಂಚಾಂಡ ಸಾಮ ನಿಕ್ಕು ಬೋರೆಂಡ ಎಂಕ್ ಬೋರೆ ಜಿರೆ ಬೋರೆ ಪ್ರಸಾದ ಬಾತ ಆಯ್ತು ಬೋತ್ನೆಯ ಈ ಪನ್ನಗ ನಿಕ್ಕೆ ಬೋರೆಂಡು ನಿಕ್ ಮಂಡೆ ವೆಚ್ಚ ಇಜ್ಜಿಯ ರಮೇಶ ಏರ್ ಬನ್ನಿ ಮಂಡೆ ವೆಚ್ಚ ಜಿಂದು ಮಂಡೆ ವೆಚ್ಚ ಇತ್ತಿನ ಐಟ್ಯಾನು ಸ್ವಲ್ಪ ಗಿಲ ಇತ್ತಿನ ಅಲಕ್ಕ ತೂಕ ಕಮ್ಮಿ ಆತ ಗೊತ್ತು ನೀರಿಗೆ ಇತ್ತೈದು ಕಿಲೋ ಅಲ್ಲ ಇತ್ತಾನು ಕರ್ನಾಟಕ ಬಾಡಿ ಎಡೆ 75 ಕಿಲೋ ಅಲ್ಲೇ ಕನ್ನಡಕದ ಎತ್ತಿಂದ ಕರ್ನಾಟಕದ ಎತ್ತಿನ ಗೊತ್ತಾಗ್ತೈತಿ ಹೌದೇನೆ ರಮೇಶ ಕರ್ನಾಟಕದ ಎತ್ತಿನ ಹೆಂಗ್ ತಗೋಜ್ಜಾತಿ Rida mari bersene ratusan Rico mari bersene onitami Wake up every day, do everything the same way Life is more than that, you gotta push it all the way ರಮೇಶ ಇದಾದ ಬಾರೆಗೆ ಊದು ಕೊಡ್ತೀನಿ ಕೈ ಹೊಲ್ದಿತ್ತೀನಿ ಮನ್ಲೆಕ್ ಬೇಜಾರಿ ಯಾನ್ ಗಡ್ಡ ನೆಟ್ಟದೆ ಎಂಚೋ ಇಂಚ ಕನ್ನಡಿ ಬ್ರಹ್ಮಕಲಸಗ ಹಣ್ಣುಗಾಯ್ದ ಅಂಗಡಿ ಇದೀವೋ ಆತ ಜಾಗ ಹೆಂಗಿನೆ ಹಾಯ್ ಹೌ ಆರ್ ಯು ಬೇಲೆ ಬೋತಿದ್ಯಾನ ಅಯ್ಯೋ ಇಲ್ಲಿ ರಜೆ ಐತಿ ಇಲ್ಲಿ ಸಂಡೆ ಐತಿ ನಿಕಲೆ ಐತಾರ ರಜೆ ಮಂಗಳವಾರ ಅತ್ತ ಮಂಗಳವಾರ ಎಂಚಿನ ಸೆಲೂನಾ ಮೇಳ ಎಂಚಿನ ಬ್ಯಾಂಕ್ ಅತ್ತ ಬುಡೇದಿ ಅತ್ತ ಬುಡೇದಿ ಮಕದಾದ ಹಾಯ್ ಬಾಯ್ ಅತ್ತು ಬುಡೇದಿಂದ ಹೆಂಗ್ ಗೊತ್ತು ನಿಕ್ ಗೊತ್ತು ಆ ಕಲೆ ಗೊತ್ತು ನಾವು ಇಂಟ್ರೊಡಕ್ಷನ್ ಇನ್ನೇ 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 ಕೇಂಡಿ ಹಿಂದಿ ಎನ್ನ ಫ್ರೆಂಡ್ ಒಂಜಿ ವಾಟ್ಸಾಪ್ ಪ್ರಶ್ನೆ ಕಡೆ ಬಿಡ್ತಲು ಆಯ್ಕೆ ಒಂಜಿ ಆನ್ಸರ್ ಮಲ್ಪ್ಲಿ ಸತ್ಯ ನೋಡು ನಿಕ್ ಬೇಲೆ ಬ್ಯಾಂಕ್ ವಾಟ್ಸಪ್ ಹಿಂದಿ ಈ ರಾಪಣೆ ಮಲ್ಪ್ಲಿ ಇವರು ಒಂದು ಇಂಗ್ಲಿಷ್ ಉಂಡತ್ತ ಕನ್ನಡ ಓದುದು ಕನ್ನಡಡಿ ಉಂಡಿ ಕನ್ನಡ ಉಂಡ ಕನ್ನಡ ಯಾನೊಂಚೂರು ಪೀರ ಉರ್ದು ಅಂಡ ಕ್ಲೀನ್ ಓದುವೆ ಉರ್ದಿರು ಓದುನು ಮುರ್ಚಿ ಗುಲಾಬ್ ಬಾತ್ ಉರ್ದು ಕಡೆಲಿ ಮಾರಿ ಇಡ್ಲಿ ಏ ಯಾವ್ದೇ ರಮೇಶ ಅವನು ಓದುನಾಗ ತೆಲ್ಕೆ ಪ್ರಶ್ನೆ ತುಲು ಎಂಚೋಂಡು ಎಂಚ ಚೋಟುನ ಪಪ್ಪಗ 5 ಜನ ಜೋಕು ಚೋಟುನ ಪಪ್ಪಗ 5 ಜನ 5 ಜನ ಜೋಕು ಸುರುತಾಯ ರಮಣನ್ ರಡ್ನೆದಾಯ ವಸಂತ್ ಮೂಜಿನೆದಾಯ ಅಚ್ಚುತ್ತೆ ನಾಲ್ನೆದಾಯ ಸುನೀಲ್ ಅಂಚಾಂಡ 5ನೇದಾಯ ಐದನೇದಾಯ ಮ್ಯೂಸಿಕ್ ದ ಶಂಕರ್ 5ನೇದಾಯ ಮ್ಯೂಸಿಕ್ ದ ಶಂಕರ ಚೋಟುನ ಪಪ್ಪ ಬೀಡಿ ಪದ್ಮಣ್ಣ ಬಲೆ ತೆಲಿ ಪಾಲ್ದ ಐದನೇದಾಯ ಚೋಟತೆ ಚೋಟ್ಲ ಪಪ್ಪತಿ ಒಂದು ಸಾವಿರದ ಪ್ರಶ್ನೆ ಒಂದು ಬಲೆ ತೆಲಿ ಬಂದು ಬತ್ತು ಬೋದಾತನು ಎನ್ನೊಂಜಿ ಪ್ರಶ್ನೆ ಉಂಟು ಫ್ರೆಶ್ ಓವಿಯೇ ಕೇಳಲಿ ಸಾ ಎನ್ನ ಬುಡದಿಗೆ ಯಾ ಒರಿಯೇ ಕಣ್ಣನಿ ಎನ್ನ ಬುಡದಿಗೆ ಯಾ ಒರಿಯೇ ಕಣ್ಣನಿ ಸುರುತಾಯ ಯಾನ್ ಬೊಕ್ಕೊರಿಯೇರು ಎಂಗತ್ತುಂಡು ಚೋಟು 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 ಗೊತ್ತಾಂಡು ಏರು ಚೋಟು
ಕನ್ಫ್ಯೂಸ್ ಆಯ್ನಿ ಇಂದೇ ರಮೇಶ ಕರ್ಮನ ಕಣ್ಣೆರಡು ಒಂಜಿ ಕನ್ಫ್ಯೂಸ್ ಆಪನ ಉಂಡ ಮಾರೆ ಬೀಗದ ಕೈಟ ಒಂಜಿ ನಡು ನೈಟ್ ಕನ್ಫ್ಯೂಸ್ ಇಲ್ಲಿ ಅವು ಬಿಡ್ಲಿ ಕುಡಂಜಿ ಪ್ರಶ್ನೆ ಕೇಳುವೆ ಕುಡಂಜು. ತುಲಿ ಬುಡೇದಿ ಆಯ್ನ ಅಲ್ಲಿ ಕಣ್ಣನಿಗೆ ಮಾತ ಕೊರಪಲ್ಲಿ ಅಂಡ ಒಂಜಿ ಕೊರಪು ಜಲ್ಲು ಓ ಬಲ್ಲಿಗೆ ಗೊತ್ತಾಯ್ತಾ ಕಣ್ಣನೆ ಸಾಯ್ತಿಗಿನ ಕಣ್ಣನ ಪುಣಕ್ ಗೆಲ್ ಕೊರಪು ಜಲ್ಲು ಅನ್ನ ಕೊರ್ಪುಜಲ್ಲ ಬೋಡಂಡ ಇರು ಸಾಯ್ತು ತುಲಿ ಗೊತ್ತಾಪು ಆಯ್ತು ಗೊತ್ತಲ್ಲ ಸೈಪುನೆ ಅನ್ನತ್ತತಿ ಈ ಸೈಡು ಎಕಡೆಂಜಿನ ಮಂಡ ಚೋಟು ಇತ್ತೆ ನನ್ನ ಕೆರ್ರೆದು ಒಂದುಲನ ಮುಂದುಗುರ ಚೋಟು ನನಗೆ ಮಾಡಿತು ಅಯ್ಯೋ ಮೇಲಿಂದ ಲಕ್ಲೆ ಅವರ ಮಾರಿ ಈಗಲ ಕಣ್ಣನೆ ಬಿಡಿದ್ನ ಗಲಾಟೆ ತೂನಾಗ ಹೆಂಗ್ ಪೋಯ್ ಜಾನ್ ಮಾಡು ಈರ್ ಬಿಡೇದಿ ಆರ್ ಕಣ್ಣನೆ ಆಡ್ತೀನಿ ಎಂತ ಪೋಯ್ನ ಜಾನ್ ಮಾಡು ಈರ್ ಬಿಡೇದಿ ಈರ್ ಕಣ್ಣನೆ ಆದಿತ್ತೀನಿ ಅನ್ನೋಡು ಇಡವಲ್ಲ ರಮೇಶ ಆರು ಬಿಡಿದಿ ಯಾನ್ ಕಣ್ಣನ ಆದಿತ್ತು ಅಂದು ಅಂದ ಅಣ್ಣ ಪೋಯ್ ಜನ್ ಮಾಡತ್ತು ಪಕ್ಕ. ಪೋಯ್ನ ಫೈಲ್ ಆಯ್ತು ಅದೇ ಈಗಲ ಲವ್ ಮ್ಯಾರೇಜ್ ಆತ ಅಂದಿ ಎಗಲ ಲವ್ ಮ್ಯಾರೇಜ್ ಎಂತ ಲವ್ ಆಯ್ನ ಎಗಲ ಕಾಲೇಜ್ ಡೇ ಲವ್ ಆತಂದಿಯ ಕೇಳಿ ಓಡಾಡ ಕಾಲೇಜ್ ಲವ್ ಮೋಲ್ ಕಾಲೇಜ್ ಬಂದಿಪ್ಪನಾಗ ಮೋಲ ಕಾಲೇಜ್ ಎದುರು ಎನ್ನ ಸೈಕಲ್ ಶಾಪ್ ಅಂಗಡಿ ಅದಾಗ ಮೋಲ 25ನೇ ವರ್ಷದ ಕಾಲೇಜ್ ಫಂಕ್ಷನ್ಗೆ ಮೋಲ ಟ್ಯಾಬ್ಲೋಡ್ ಡ್ಯಾನ್ಸ್ ಟ್ಯಾಬ್ಲೋಡ್ ಡ್ಯಾನ್ಸ್ ಮೋಲ್ ಟ್ಯಾಬ್ಲೋಡ್ ಡ್ಯಾನ್ಸ್ ಮಲ್ತ ನಂಬರ್ ಕೊರಿ ಅಡೇಗೆ ಲವ್ ಸೆಟ್ ಒಂಜಿ ನಮ್ಮೂರಾಯನೆ ಫನೋಡಿ ಒಂಜಿ ಟ್ಯಾಬ್ಲೆಟ್ ಡ್ಯಾನ್ಸ್ ಮಲ್ಪನಾಗ ನಂಬರ್ ಬರ ಸಾಧ್ಯ ಉಂಟ ರಮೇಶ ಯಾನ್ ಕೊಡ್ತು ಲವ್ ಆದ್ರದ ನಾ ಯಾನ್ ತೋಜೇಬೇಕು ನಿಕ್ಕಿ ವರ್ಮ ಎಡಮ್ಮ ನಾಲ್ ಐದು ಮೂಜಿ ಜೀರೋ ಒಂದು ಐದು ಜೀರೋ ಅವು ಕಡೆ ತೆಂಗಿನ ಗೊತ್ತಾಣ ಕಡೆಗೆಂಗಿನ? ಎಲ್ಲೇ ಕಾಲ್ ಮಲ್ಪ್ಲಿ 9845430150 ಕರೆಕ್ಟ್ ಎಲ್ಲ ನಂಬರ್ ಇಂದ ಗೊತ್ತಾಂಡು ಇತೀರ್ ಬನ್ನಿ ಆತ ಎಂತ ಇತೀರ್ ಬಂದಿರತಿ ಅವು ನಿಕ್ ನಂಬರ್ ದೇ ಎಂಚ ಅವು ನಂಬರ್ ನಿಕ್ಕದೆ ಚಾಲು ಅಂಜ ಮಂಡ ಇಂಚಿನ ಎಲ್ಲ ಕಾಲ್ ಮಲ್ಪೆ ಆಯ್ತು ಗೊತ್ತೇ ಎನ್ನ ಬಿಡೋದಿ ಮಾರ್ಯ ಡಿಲೀಟ್ ಮಲ್ಪು ಈ ಡಿಲೀಟ್ ಮಲ್ತಿನ ಕಿರ್ಮಿನ ಏಟ್ ಮಾಡ್ತೀನಿ ಐಕು ಸರ್ ಒಂಜಿ ಅಡಿಗೆ ಮಲ್ಪರೆ ಬರ್ಪುಣೆ ರಮೇಶ ಎಂಚ? ಒಂಜಿ ಅಡಿಗೆ ಮಲ್ಪೋಲ್ ಮಾರ್ಯ ಅಂದ ಮೊರಡೊಂಜಿ ದೋಸೆ ಮಲ್ದೊಲು ಎಂಚಾತಂಡಿ ಎಂಚ ಆತಂದು ಶ್ರೀಲಂಕಾದ ಮ್ಯಾಪ್ ಉಡ್ಪೈಲೆಕ ಲಕ್ಲೆ ಬರ ಇಲ್ಲಿ ಈರ್ಲ ಬಂದ ಕಡೆ ಕೊರ್ನಗ ಸಣ್ಣ ಕಡೆದು ಕೊರ್ಲೆ ಯಾನ್ಲ ದೋಸೆ ಇಟ್ಟೆ ಮಲ್ಪೆ ಏ ನಿಖಿಲಿ ನಡೀತ ಬಂದ ಕಡೆ ನೀರ ಬಂದಾರು ದೋಸೆ ಮಲ್ಪನ ಯಾನ್ ದೋಸೆ ಮಾತ್ರ 6 ದೋಸೆ ಮಲ್ಪನು ಈರ್ ಬಂದ ಕಡೆ ಎಂಚಿ ಅವಸ್ಥೆ ನಿಖಲಿಲ್ಲದ ನಿಕಲ್ನಿಲ್ಲ ಎಂಚ ಎಂಕ್ಲಿ ನಡಿ ಆನೆ ಬಂದ ಕಡೆ ನ್ಯಾನೆ ದೋಸೆ ಏಜೆಸ್ಟಿನೆಂಟಿ ಆಯ್ನವಲಿ ಇಲ್ಲೇ ಯಾನೀನು ಇಲ್ಲಡ ನಮ್ಮ ಬಿರಿಯಾನಿ ಮಲ್ಪುಡ ಪಲಾವ್ ಮಲ್ಪುಡ ಎಂಚ ಬಿರಿಯಾನಿ ಮಲ್ಪುಡ ಪಲಾವ್ ಮಲ್ಪುಡ ಸುರುಕು ಮಲ್ಪು ಬೊಕ್ಕ ಪುದರ್ದಿ ಕರ್ಮಣ್ಣ ಸಾಯ್ತು ಹೋಗ್ತಾಲೆ ಮೋಲಂಜಿ ಅಟಿಲು ಮಲ್ಪೋಲು ನಾಳೆಲ ಮುಸುಜಿ ಎಲ್ಲ ಬಕೀರ ಮಲ್ಪಲಿ ಆ ಪಾಪ ನಾನು ಮಾರಿ ಸೋಟ ದೀಪತ್ತೆ ಮನ್ಪಗಲು ಆ ಪೋಡಿಗೆ ಬೋಡು ಆ ದಾನೆ ಕೋಪನ ನಾಯಿ ಪಣ ನಾಯಿ ಸಣ್ಣ ಮಿಟ್ ಬರಕ್ಕೆ ಇಂದದಿ ಅವು ನಾಯಿ ಆ ನಾಯಿನಿ ನಿನ್ನಾಡಿದ ಕಂಟ್ರೋಲ್ ಮಲ್ಪರೆ ಆಪು ಎಂಚ ಅವು ನಾಯಿ ಆ ನಾಯಿನಿ ನಿನ್ನಾಡಿದ ಕಂಟ್ರೋಲ್ ಮಲ್ಪರೆ ಆಪು ಸುರು ಸುರು ಕೀರ್ಲ ಅಂಚೆ ನಿತ್ತಾರೆ ಇತ್ತೆನ್ನ ಕಂಟ್ರೋಲ್ಗೆ ಬೈತಾರ ಸಾಯ್ತು ಹೋಗ್ತಾಲೆ ಏನೋ ನಾಯಿಗೂ ಹೊಲ್ಸ ಒಂದೇ ಎರೆ ಹಾಕು ನೀರು ಉಷಕ್ಕೆ ಏರಿ ಕೇಂಡ ವಿಷ ಎನ್ನ ಬುಡೇದಿ ಐ ಖುಷಿ ಅಲ್ಲಿ ಅಕ್ಷರದನ ಗೇನ ಗೊತ್ತಿ ಬಂದಿನ ಎಂಕ್ ಅಕ್ಷರಗಳು ಬಂದ ದೇರಿ ಯಾನು ಎಂಕ್ ಸುರುಕು ಒಂಜಿರಾಟ್ ಬರಂದಿತ್ತದ ಪಕ್ಕ ಮೇರತ್ತ ಜಿಲಾಬ್ದ ಮಾತ್ರ ಒಂಜಿ ರಾತ್ರಿ ಮೂಜಿ ಮಾತ ಮೇರತ್ತ ಯಾನಿ ಕಲ್ಪಾದ ನಾಯಕ ರಮೇಶ ಆನಿ ಕಲ್ಪಾದ ಪೂರ ನೆನಪುಂಡಲಿಕ್ಕೆ ತೂ ದೇವ ಅಂಚನೆ ಅನ್ನಿಕ್ ಪ್ರಶ್ನೆಗೆ ಉತ್ತರ ಬಂದ್ಪನ ಐತೈತಿಲ್ಲ ಐನ ಐಪಕ್ಕ ದಾದ ಬರ್ಪುಂಡು ಐನ ಇವಕ್ಕ ಆಜಿ ಏಲಿಯರ್ ಗುಡ್ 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 ಅಲ್ಲಿ ಪೂರ ನೆನಪುಂಡಾಗ ಇತ್ತೆ ಎಡಮ ಐಪಕ್ಕ ದಾದ ಬರ್ಪುಂಡು ಎಡ್ಮ ಇವಕ್ಕ ಒರಂಬ ಪತ್ತು ವೆರಿ ಗುಡ್ ಅಲ್ಲಿ ಈ ದುಷರ್ಲಿ ಪೂರ ನೆನಪಿತಿ ಇತ್ತೆ ಪತ್ತ ಐಪಕ್ಕ ದಾದ ಬರ್ಪುಂಡು ಪತ್ತ ಇವಕ್ಕ ಗುಲ್ಲೆ ರಾಣಿ ರಾಜೇಕ್ಕ
ಎಕ್ಕಾತು ನಿನ್ನ ಪಪ್ಪ ಮಾರಿಯೋಲಂಡ ಎಡ್ಡೆ ಕಲ್ಪದ ಧರ್ಮನಾಯನ ಎಲ್ಲ ಹಿಡಿದು ಬೊಕ್ಕ ಮೂಜಿರೆ ಕಲ್ಪ ಎಲ್ಲ ಹಿಡಿದು ಬೊಕ್ಕ ಉಲಾಯ್ಬಿದೆ ಕಲ್ಪ ರೈತ ಬೋತ್ನಲ್ಲಿ ಬ್ಯಾಂಕ್ ಓಪನ ಕ್ಲಬ್ ಓಪನ ಬರ ಬ್ಯಾಂಕ್ ಮನ್ನ ನೆನಪಾಣ ದಾದೆ ಚಕ್ಕ ಈರ್ನ ಬ್ಯಾಂಕ್ ಕೊಂಚ 10 ಲಕ್ಷ ಸಾಲ ಕೊಡು ಏತು 10 ಲಕ್ಷ ಇಲ್ಲು ಕಟ್ಟವರ ಎಂಚ ಕಟ್ಟುವ ಮಾರೆಯ ಮಾತೆಲ್ಲ ಕಟ್ಟಿಲ್ಲ ಕನಿ ಎಂಚ ಪೊಯ್ಯ ಕಾಲ ಸಿಮೆಂಟ್ ಧರ್ಮ ನಿನ್ನ ಯಾನ್ ಅಚ್ಚ ಬಣ್ಣತ್ತು ಬಕ್ಕ. ಬ್ಯಾಂಕಿನ ಕಲ್ತು ಪಿರೇಂಚ ಕಟ್ಟುವಕ್ಕೆ ಎನ್ನಿ ಸುರುತ ತಿಂಗಳು ಕಟ್ಟುವೇನ ತೂಲಿ ರಮೇಶ ಸುರಿತ ತಿಂಗಳು ಕಟ್ಟಿಜಾಡ ರಟ ತಿಂಗಳು ಕಟ್ಟುವೇನ ರಮೇಶ ರಡ್ನೆ ತಿಂಗಳ ಕಟ್ಟಿಜಾಡ ಮೂಂಜ ತಿಂಗಳು ಕಟ್ಟುವೇನ ತೂಲಿ ರಮೇಶ ಮೂಜೆ ತಿಂಗಳ ಕಟ್ಟಿಜಾಡ 4 ತಿಂಗಳು ಕಟ್ಟುವೇನ ಏ ಕಂಡು 4 ತಿಂಗಳ ಕಟ್ಟಿಜಾಡ ಏತಂದು ಕಾಪಾರಿಯೇ ಬುಡ್ತು ಬುಡ್ತು ಧರ್ಮ ನಿನ್ನ ಪಿಂಡ ಬುಡ್ಪಿನ ಮಾರಿ ಆಯ್ತು ಸಾರ್ಲಿ ಅದು ಮೂಲಂಗಿ ನಂಗೆ ತಿಂಗಳಿಗೆ 5,000 ತಿರ್ಗಾರೆ ಅಪ್ಪಜಿ ಮಾರೆ ಅಂದ ನಂಕ್ ಮೂಲು ತಿಂಗಳಿಗೆ 5,000 ತಿರ್ಗಾರ ಅಪ್ಪಜಿ ಅಕ್ಕುಲ ಅವಳು ನೇತ್ರಾವತಿ ಸುದೇ ತಿರ್ಗಾರ ವಿಧಾನ ಅಕ್ಕಲು ಅಕ್ಲೆ ಉಂತಿನ ಸುರುಕು ಒಂಜಿ ಸುತ್ತು ತಿರ್ಗಾರ ಅಪ್ಪಜಿ ಅಕ್ಕುಲು ಸುದೇ ತಿರ್ಗಾರ ನೇತ್ರಾವತಿ ನಮ್ಮನ್ನ ತುಳುವೇರಿನ ಜೀವನದಿ ಅವೇನೆಗಳು ತಿರ್ಗಾರೆ ಬುಡಯ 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 ನೇತ್ರಾವತಿನ 10 ಸುಲಭ ತಿರ್ಗಾರೆ ಬುಡಯ ಆಹಾ ಒಂದು ತುಳುನಾಡು ನಮ್ಮ ತುಳುನಾಡು ಪರಶುರಾಮರ ಕುಡರಿಗೆ ಪುಟ್ಟಿನ ತುಳುನಾಡು ಜುಮಾದಿ ಬಂಟೇರು ನೆಲೆಯಾತಿನ ತುಳುನಾಡು ದೇವು ಪೂಂಜರು ಕೋಟಿ ಚೆನ್ನಯ್ಯರು ಅಗೋಳಿ ಮಂಜಣ್ಣೆ ವೀರ ರಾಣಿ ಹಬ್ಬಕ್ಕ ಪುಟ್ಟಿನ ತುಳುನಾಡು ಆಚೆ ಹತ್ತು ವಿಜಯನಾಥ್ ವಿಠಲ್ ಶೆಟ್ರು ಶಿವಶರಣ ಶೆಟ್ರು ಗುರುಕಿರಣ್ ಬಾಕಿ ಅಂಗಡಿ ಪುಟ್ಟದಿನ ತುಳುನಾಡು ಈ ತುಳುನಾಡಿನ ಪುಟ್ಟದು ತುಳು ಅಪ್ಪೆನ ಜಕ್ಕೇಳು ಬುಲೆದು ತುಳು ಅಪ್ಪೆನ ಚಾಕ್ರಿ ಮಲ್ಪುನ ತುಳುವೆರೆಂಕುಲು ನೇತ್ರಾವತಿ 10 ಸುಲಭ ತಿರ್ಗವರೆ ಬುಡಯ ತುಳುವೆರೆಗೆ ನೋಚಾವಲ್ಲ ಒಂಜೆ ಜವುದಿನ ಸರ್ಪನ್ ನೋಚಾವಲ್ಲ ಒಂಜೆ ಎಂಗಲ್ಲ ಜೀವದ ಕಡೆತ್ತ ಎಕ್ಕಿ ಇಪ್ಪುನ ಮುಟಲ ನೇತ್ರಾವತಿನ ತಿರ್ಗವರೆ ಬುಡಯ ಒಂದು ತುಳುನಾಡದ ಮಿತ್ರ ಆಗ ತುಳು ಅಪ್ಪನ ಮಿತ್ರ ಆಗ ತುಳುನಾಡದ ಮಾಮಲ್ಲ ರಿಯಾಲಿಟಿ ಶೋ ಬಲೆ ತೆಲಿಪಾಲದ ಮಿತ್ರ ಆಗ ಸೂಪರ್ ಆತ ಓಡೆ ನೈಟ್ ಫುಲ್ ಟ್ರಯಲ್ ಮತ್ತೆ ಸಾರ್ಥಕ ಒಂಜಿ ಡೈಲಾಗ್ ಹಂಚಿ ದಾದಾ ತೂಪ ತೆರ್ಪು ಅವೇ ನೋಡಿ ತೆರ್ಪು ನೀ ಫೋನ್ ತೆರ್ಪು ಬನ್ನಿ ಧರ್ಮನಿಯನ್ನು ಬೋಡ ನೀರು ತಿರ್ಪ್ಲಿ ಹಾಲು ರಂಗ ತೆರ್ತೊಂದು ಹಲೋ ಅಂದೆ ಅಂದ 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 ಇಲ್ಲಿ ಏನು ಫೋನ್ ಇದು ಅದು ವಿಷಯ ಒಂಜಿ ಗುಡ್ ನ್ಯೂಸ್ ಉಂಡು ಆ. ಒಂಜಿ ಬ್ಯಾಡ್ ನ್ಯೂಸ್ ಉಂಡು ಆ. ಓವು ಸುರುಕು ನೋಡು ಅಯ್ಯೋ ಸೂರು ಗುಡ್ಡು ವಿಷಯ ಬಲ್ಲೆ ಇರು ಗುಡ್ ನ್ಯೂಸ್ ದಾದ ಬಂಡ ಆ. ಎಂಕ್ ಲಾಟ್ರಿಡ್ ಆ. ಒಂಜಿ ಕೋಟಿ ದಿಕ್ಕಿಡು ಒಂಜಿ ಕೋಟಿ ಬಲೆ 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 ಓ ದೇವ ಒಂಜಿ ಕೋಟಿ ಆಹಾ ಏದು ಗುಡ್ ನ್ಯೂಸ್ ಇಲ್ಲಿ ಬ್ಯಾಡ್ ನ್ಯೂಸ್ ಬಂದು ಬಿಡಿ ಸಾವು ಅದು ಬಲ್ಲೆ ಬ್ಯಾಡ್ ನ್ಯೂಸ್ ಆ. ದಾದ ಬಂದಾಗ ಆ. ಯಾನಿತ್ತೆ ಪಂಡತ ಎಂಕ್ ಒಂಜಿ ಕೋಟಿ ಸಿಕ್ಕಿದ್ದಾನೆ ಅಯ್ಯೋ ಅವು ಬಣ್ಣ ನಾವು ಬಿಡ್ಲಿ ಅವ ಯಾನ್ ಪಂಡಿನ ಸುಳ್ಳು ಧರ್ಮನ ಮೇರ್ನಾ ಹೌದಾನೆ ಪೋಲೆ ಪೋಲೆ ಕಾಸಿಜಿಡ ಸಾವು ಬರ್ಬೇಕು ಇದೇ ತುಯನ ರಮೇಶ ಮೇರಿ ಇಂಚಲೆಯ ಒಂಜಿ ಪಂಡ ಒಂಜಿ ಮಲ್ಪನು ಕುಡಂಜಿ ಮನಲ್ಲ ನಂಜಿ ಕರಪನು ಅವ ಆರುಂದತ್ತಿ ಆ. ತೆರಿ ನಾಕು ಲಂಚೆನ್ ಇಂಚ? ಅವನೇನ ಪಪ್ಪ ತೀರ್ಬೋಯ್ತಾರ ಅಂದು. ಪಪ್ಪನ ಫಲಾನ ಜೋಕುಲು ಮತ್ತ ಓಲಿಪ್ಪು ಓಲು. ಅಕುಲು ಲಂಡನ್ ಡಿಪ್ಪುನತಿ ಲಂಡನ್ಡ? ಅವಲೇ ಬುಟ್ಟು ಬಾಲೆದ್ನ ಜೋಕುಲತ್ತ ಆ. ಅಕುಲು ಬಂದೇರು ಎಂಕುಲು ಬರಂದ ಮರಣ ದೆಪ್ಪೊಡ್ಚಿ ಆ. ಬರ್ನಾದಾಲ ಪತಾಳಡ ಗೇಂಡೇರು ಆ. ಪುನಕೇನ ಚಾಕ್ಲೇಟ್ ಬಾತಾರ ಇಲ್ಲಿ ದಾದ ಯಾನ್ ಬಂಡೆ ಬರ್ನಾಗ ನಿಗುಲು ಪುನಕ್ ಕುಂಟು ಬಾತಾಲೆ ಆ. ಅಕುಲು ಭತ ಒಯ್ದಿನ್ಯ ಪುನಕ್ ಕುಂಟು ಎಂಚಿನ? ಜೀನ್ಸ್ ಪ್ಯಾಂಟ್ ಲ ಟೀ ಶರ್ಟ್ ಆಗಿಲ್ಲ ದಾದ ಫ್ಯಾಷನ್ ಶೋ ಮಾರ ಧರ್ಮನ ಅದು ಆಯ್ತಲ್ಲ ನಿನ್ನ ಪಪ್ಪನ ಮರಣನಾತ್ ಬರ್ತದೆ ಇಂದೇ ಗಮ್ಮತ್ ಯಾವು ಈ ಗಾಡಿದ ಕಂದು ಕಡ್ದಾರಿ ಕೊರ್ಲೆ ಕಾಸು ಒಲ್ತು ಕಟ್ಟುಂದೆ ಒಲ್ತು ಕಟ್ಟು ಮುಲ್ ಬಾಡಿಗೆ ಹೆಚ್ಚಿಗೆ ಯಾನ್ ಪನ್ನೆ ಮುಂಜಾನೆ ಕೇನ್ ಬರೀರಿ ಯಾನ್ ಆನೆ ಬಂತೆ ಈ ನಾ ಡಬ್ಬ ಕಾರು ಮಾರ್ಲಿ ಬಂದೆ ಎಂಕ್ ಬೋಣ ದಾದಾ ಬೋಣ ಬನ್ನಿ ಎನ್ನ ಕಾರಿಗೆ ಡಬ್ಬ ಅಂತ ಬಂಡರು ಜಾಗ್ರತೆ ಡಬ್ಬನೆವು. ನೇ ರಮೇಶ ಎನ್ನ ಆತು ಶೋಕದ ಕಾರ್ ಗೊತ್ತುನಾ ಏತ್ ಶೋಕದ ಕಾರ್ ಒಂಜಿ ತಿಂಗಳು ತುಂಬು ಯಾನ್ ಮಡಿಕೇರಿ ಬಾಡಿಗೆ ಬೈ ಮಡಿಕೇರಿ ಆನೆ ಅಮಾಸೆತೆಯ ಏರ್ಲ ಸ್ಟ್ಯಾಂಡರ್ಡ್ ಪೋರೆಗೆ ಹೆಂಗೆ ಯಾನ್ ಪೋಯ್ನಿ ಮಡಿಕೇರಿ ಪೋರೆ ಪೋತೆ ರಮೇಶ ಪಿರ ಬರ್ನಾಗ ಒರಿ ಅವಳ 16 ಗಂಟೆ ಬೇತೆ
ಗಾಡಿದ ರಡ್ಡಿ ಹೆಡ್ಲೈಟ್ಲ పోతుంది ರಮೇಶ ಜೋರ್ ತೆಡಿಲ್ ವರ್ಷ ಬರೋದು ರಮೇಶ ಆಂಡಲೇನ್ ಬತ್ತೆ ಕಂಟ್ರೋಲ್ ಮಲ್ತೊಂದು ಬತ್ತೆ ರಮೇಶ ಬತ್ತೆ ಎದುರು ಬರ್ನಾಗ ಒಂಜಿ ಹೌದಾದ ಹೋಯ್ನಿ ಟ್ಯಾಂಕರ್ ಹೋಯ್ನಿ ಗಾಡಿದ ರಡ್ಡಿ ಹೆಡ್ಲೈಟ್ಲ ಇಜ್ಜಿ ಆಂಡಲ ಕಂಟ್ರೋಲ್ ಮಲ್ತೊಂದು ಬತ್ತೆ ರಮೇಶ ಒಂತೆ ದುಂಬರ್ನ ಕುಡ ಹೌದಾದ ಹೋಯ್ನಿ ಟಿಪ್ಪರ್ ಹೋಯ್ನಿ ಆಂಡಲ ಕಂಟ್ರೋಲ್ ಮಲ್ತೆ ರಮೇಶ ರಡ್ಡಿ ಹೆಡ್ಲೈಟ್ಲ ಇಜ್ಜಿ ಬತ್ತೆ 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 ಒಂಜಿ ಯೂ ಟರ್ನ್ ಹೌದಾದ ಹೋಯ್ನಿ ಪೋಡಿದು ಪೂಕಿ ಪೋಯಿ ಆಂಡಲ ಕಂಟ್ರೋಲ್ ಮಲ್ತೆ ರಮೇಶ ಕಂಟ್ರೋಲ್ ಮಲ್ತೆ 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 ಎದುರು ಬತ್ತೆ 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 ಇಲ್ಲಾಡ ಒಂಜಿ ಬ್ರೇಕ್ ಅವು ಬ್ರೇಕ್ ತಾನೆ ಶಬ್ದ ಆತ ದೇ ಇತ್ತದ ಫಾಸ್ಟ್ ಫುಡ್ ಶಬ್ದ ಹೋಯ್ತ ಗೊತ್ತ ಆಂಡಲ ಇಲ್ಲಿ ಎತ್ತದೆ ರಮೇಶ ಇಲ್ಲಿ ಎತ್ತದೆ ಭಾರಿ ಖುಷಿ ತೈಸ ಒಂಜಿ ಹೆಡ್ಲೈಟ್ ಹೋತ್ನ ಗಾಡಿ ಮತ್ತೆ ಅಮಾಸೆ ದಾನೀರು ಒಂಜಿ 16 ಗಂಟೆಗೆ ಒಂಜಿ ಇಲ್ಲೇ ಎತ್ತದಾರ ಬಣ್ಣ ಭಾರಿ ಡ್ರೈವರ್ ಅತ್ತೆ ಅದು ಹೆಡ್ಲೈಟ್ ದ ಹೆಂಗ್ ಕಣ್ಣು ದೊಜ್ಜ ಮಗ 16 ಗಂಟೆ ರಾತ್ರಿ ಹೆಡ್ಲೈಟ್ ಕೊಡ್ಸಿ 12 ಗಂಟೆ ರಾತ್ರಿ ಬನ್ನೆತ್ತೆ ಮಗ? ಮಧ್ಯಾಹ್ನ 16 ಗಂಟೆ ಮಧ್ಯಾಹ್ನ ಈ ರೇಂಜಿನ ಯಾರು ಮಾತಾಡ್ತಿ ಮಂಡೆ ತೀವ್ರ ಸೊಂಟೆಡ್ ಮಾತು ಆಕರವಲ್ಲಿ ವಾ ಸೊಂಟೆ ರಮೇಶ ಸೊಂಟೆ ಆತ ಯಾನ ಆಟ ಬರೋದಿಲ್ಲ ಇನ್ನೇ ಪಂಚಜರ ಹಾಗೆ ರಮೇಶ ಮೋಲ್ ಆಟ ಬರೆ ಐನ್ ನೀ ನೋಡಿ ನಿಂಚ ಆಟ ಬರೆ ಕಂಪ್ಲೀಟ್ ಆಗಿ ಕಂಪ್ಲೀಟ್ ಕಂಪ್ಲೀಟ್ ಮಾಡಿ ತುಳುನಾಡ್ದ ಗಂಡು ಕಲೆ ಆಟ ಈ ಆಟನ ಈ ದೇವದಾಸ್ ಈಶ್ವರ ಮಂಗಲ ಗುಂಡ ಬಕ್ಕ ಬರೆಪನకు ಭಾರಿ ಕಮ್ಮಿ ಅನ್ನಂದು. ನಾಟಕ ಏರ್ಲ ಬರೆ ಪೇ ತುಳುನಾಡ್ದ ಗಂಡು ಕಲೆಯನ್ನು ಒಂಜಿ ಹೆಣ್ಣು ಬರದಲ್ಲಿ ಬಣ್ಣಗ ಭಾರಿ ಖುಷಿ ವಿಷಯ ಈ ಆಟದ ಸುರುತ ಶೋ ಯಾನೆ ಪಾಡು ಸುರತ ಶೋ ಮಾತ್ರ ಎಂಟೋಡು ಪ್ಲೀಸ್ ಇಜ್ಜಿ ಜಾಪ್ ಪ್ಲೀಸ್ ಸರಿ ಈ ಈತ್ ರಂದೊಂದುಲ್ಲವನ್ನಗೆ ಸುರುತ ಶೋ ನಿಕ್ಕಿ ಒಂಜಿ ನಿಮಿಷ ರಡ್ಡೆ ಶೋಟ್ ಗೋರ್ಗತ ಹಲೋ ಗುರು ಆ ಒಂಜಿ ಪೊಂಜೋ ಬರಜಿನ ಆಟ ಮಾರ ಭಾರಿ ರೈಸ್ ಈಸಲ್ಲ ಅನ್ನಂದು ಒಂಜಿ 4000 ಚಾರ್ ಮಾಡೋ 4 ಆಜಿ ಸಾರ್ ಎಪ್ಪಡು ಹೌದೇ ಕೊಂಜೋ ಬರಲಿ ಎಡ್ಮ ಸಾವಿರ ಎಪ್ಪಾಡು ಹೌದೇ ಪೊಂಜೋ ಬರ ಎಡ್ಮ ಸಾವಿರ ಚಾರ್ ಮಾಡೋ ಓಕೆ ಓಕೆ ದಿಬಾ ಆವಡ್ ಹಿಂದಿ ಎಂಜಿನ ಆಟದ ಉದ್ಘಾಟನೆ ಈರೇ ಮಲ್ಪಡು ಏರಿ ಯಾನೆ? ಈರ ಕೈಯಾರಿ ಈರೇ ಮಲ್ಪಡು ಆವಡ್ ಸರಿ ಶಂಕರ ಶ್ರುತಿ ಮತ್ತೆ ಆವಡ್ ಎನ್ನ ಬುಡಿದಿನ ಬರೆದಿನ ಆಟೋನು ಕಣ್ಣನೆಯನ ಪತಿದೇವಯನ ಯಾನು ಇನ್ನು ಬಿಡುಗಡೆ ಮಲ್ತೊಂದು ಯಥೇಶ ಬಾರಿ ಖುಷಿದ ವಿಷಯ ಇನ್ನು ಸುರಿತ ಶೋ ನಮ್ಮ ರಮೇಶ್ ವಹಿಸೊಂದು ಈ ಶೋ 100 ಶೋ ಅವಡ್ 1000 ಶೋ ಅವಡ್ ಆ ಒಂದೇ ಪಡ್ ಬಕ್ಕಲಾತ ಅವಡ್ ಈ ಆಟೋನು ಯಾನು ಬಿಡುಗಡೆ ಮಲ್ತೊಂದುಲ್ಲೆ ಆಟ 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 ಆಟನೇ ಐಂದಿ ನೋಡ್ದಿಂಚಿ ಪೂರ ಕಂಪ್ಲೀಟ್ ಮಲ್ತೆ ಆಟ ಬರೋರೆ 5 ದಿನ ತಾಗುತ್ತ ಅನ್ನಂದು. ನಾಟಕ ಬರೋ ನಾಟ 10 ದಿನ ತಾಗು ನಾನು ಹೌದಾ ಈಗ್ಯಾ ನಾ ಮಾತ ಬೆಣ್ಣು ಯಾನೊಂದು ಎಡ್ಡೆ ಪ್ರಸಂಗ ಅಂದೇನಿ ಒಂದು ಪ್ರಸಂಗನ ಒಂದು ಅಧಿಕ ಪ್ರಸಂಗ ಆಯ್ತು ಮಾರ ಆಟದಿಂದ ಚಟ್ಟ ಬಸವಣ್ಣ ಗುರು ಆ ಒಂಜಿ ಎಲ್ಲ ಬುಕ್ ಮಾಡ್ತೀನಿ ಕ್ಯಾನ್ಸಲ್ ಮಾಡ್ಬೋಲಿಯಾ ಅಂದ ಆಟ ಬರೇನಾರ ಪಪ್ಪ ಐತೆ ತೀರ್ನೆ ಅರೆ ತೂತಾಕ ಎಂಜ ಈ ಲೋಡ್ ಮಾಡ್ತಂದಿಲ್ಲ ನಾ ಜಬಡಲ್ಲ ನಿನ್ನ ಸೈಯಡ್ ಮಾರೆ ಎನ್ನಕೇನಿ ಐಂದಿ ನೋಡ್ದಿಂಚಿ ಮೂಲ ಆಟ ಬರೆ ಒಂದುಲ್ಲ ಪೊಣ್ಣತ ಆಟ ಬರೆ ಹೊಡೆದು ಮನೆ ಬಂದೆ ಗುಲ್ಲಿನಿ ಬಾಜನ ಸಮೇತ ಯಾನೇ ಆಡ್ತೀನಿ ಬಾಜನ ಸೈಯಡ್ ಮಾರೆ ಕುಂಟು ಸಮೇತ ಯಾನೇ ಆಡ್ತೀನಿ ಮೂಲ ಸೀರೆ ರವಕ್ಕೆ ಲಂಗ ಅವು ಒಂದು ಸೀರೆ ಲಂಗ ರವಕ್ಕೆ ಬತ್ತಿ ಕೊಡ್ಲಿ ಅವು ಒಂದು ಬರ್ಪುಂಡು ಅವೆಲ್ಲ ಏನಡನೆ ಅರ್ಥ ಅದೀನಿ ಮಾರೆ ಮಂಗೆ ಮಲ್ಪಡಿ ಒಟ್ಟಾರ ಮಂಗೆ ಮಲ್ಪತ್ತಿ ಮರ್ಲೇ ಲೆಕ್ಕ ದೇವರೇ ಮುಂದೇನು ಮಾತ ತೂವರ ನಲ್ಲೇ ನಾನು ಭೂಮಿ ಹಿಡ್ದಿತ್ತ ಏನಾರು ದಾಯಿ ಭೂಮಿ ಹಿಡ್ದಿತ್ತ ಏನಾರು ಕೊನೋ ಏ ಎಂಟಿ ದೇವರ ಮಾರ ಆ ಪಗಾಣ ನರಮನಿ ಕುಸಲ್ ಮಲ್ಪರ್ರೆ ಏ ರಮೇಶ ದೂರಯ್ಯ ಆರು ಕೊನ ಹೊಡ್ದು ಪೋಯಿ ದೂರ ಹೋಪಿನಿ ದೇ ಕಟ್ಟೇಸ ಬಂಡ ಬೇಜಾರು ಮಲ್ಪೊಟ್ಟು ಚಿತ್ತ ಶ್ರೀವೇಶ ಬರ್ಪ ಮೂಲು ಮೂಜೆ ಜನ ತಗು ಬಂತಿನ ಹಾ ಕ್ಯಾದಾಗಿ ಪೋನಾಗ ಎಲಗುಪ್ಪ ಬರ್ರೆ Altos homo corta. Altos homo corta. Altos homo corta. Rockstar me style con like corta. ಅಪ್ಪ ಮೂರ್ತ
ಈ ದೂರ ಯಾನಾಡ ಕೇನ್ವತ್ತ ನಾ ಹಾಲು ಕೇನಂದನೆ ಕೊರಿ ಈ ಕೇಂಡ ಬಿಡುವೆ ಯಾರು ಪಿಂಕಿಗೆ ಎಂಚ ಕಿತ್ಕೊರಿವೆ ಕೇಳುವೆ ಬನ್ನಿ ಎಂಚ ಯಾರು ಪಿಂಕಿಗೆ ಎಂಚ ಕಿತ್ಕೊರಿವೆ ಕೇಳುವೆ ಬನ್ನಿ ಇಂಚ ಕೊರ್ದು ಇಂಚನೆ ಮಂಡ್ಯ ಆಯ ಬನ್ನಿ ಆಯ ಮಾರಲು ಜೋರುಂಡು ಆತೇನ ಆಂಟಿ ಆಯ ಕುಡಕೇನು ಏನರ ಐಸ್ ಕ್ರೀಮ್ ಉಂಡು ನಿಕ್ಕ ಬೋರ್ಡ್ ಅಂದಕೇನು ಈದಲು ಬಂಡ ಐ ಕ್ಯಾನ್ ಪಂಡೆ ಐಸ್ ಕ್ರೀಮ್ ಬೋರ್ಡ್ ಚೀಟಾಡಿ. ಪೆಪ್ಸಿ ಪಿಂಕಿ ನಿಕ್ಕ ದಾಣಿದೆ ಪೆಪ್ಸಿ ಆತ್ರಣ ಆಂಟಿ ಬೊಂಬೇಡ್ ಮಾತ ಪೆಪ್ಸಿ ಐತೆ ಊರು ಬತ್ತನ ಥಮ್ಸ್ ಅಪ್ ಮೇರಿಂಡ ಹಾ ಪೆಪ್ಸಿ ಎ ದಿಲ್ ಮಾಂಗೆ ಮೋರ್ ಒಂದು ಪೆಪ್ಸಿದ ಎರಡೇಪ ಚೇಂಜ್ ಆಯ್ತು ಪೆಪ್ಸಿ ನಾಲೈನ್ ಟೈಪ್ ಉಂಟು ಓವಿಯಾ ಏಡಿ ఐ కూర్చోలేరు ఎట్లేవరా ఇంగది పింకి దాదేంటి కుల్లెర కాడిపోతున్నారు దూరం పోతుంది ఇది కొడుతూ ఆంటీ ముಲ್ಪ సరి కట్టు గాలి బర్పు చేత అంటే గాలి గెత్తనరా పోయినాను దూరా గాలి గెత్తనరా దాదేంటి ఓ దేవా నీకు ఈత చెడుతా ఈత గిడ్డ డ్రెస్ పాడితే గాలి ఆవుజా ಮೂಲ್ಯಾನು ಉಲೇಡ್ದು ರಡ್ಲಂಗ ಪಾಡ್ದು ಸೀರೆ ತುತ್ತದು ಈ ನಮ್ಮನಿ ಅಂಡು ಕಟ್ಟದೇನೆ ಉಲೇಡ್ದು ಎಲ್ಲ ಪರಿಸ್ಥಿತಿ ಎಂಚಿಪ್ಪುಡಿ ಪುಂಡಿ ಪೇಪರ್ ಅದಿ ಲೆಕ್ಕ ಆಯ್ಕು ಚಾಲಾರು ಎನ್ನ ಅವತ್ತು ಮುಲೆಂಗೆ ಗೊತ್ತು ಇನ್ನದೇ ಪಿಂಕಿ దాదేంటి ಮಾತ ಅಲ್ಪ ತಿರ್ಗೊಡ್ಸಿದೆ ಹೌದೇನಿ ಅಲ್ಪಿತ್ರ ಜವಾನಿ ಮಾತ ಸರಿ ಇದ್ದೀರಿ ಅಂದೆ ಇದೇ ಬಲ ಅವಳ ಈ ಅರುಣನ ಕೈಕ ಮಿನಿ ತಿಕ್ಕೆಡ ಪೋಯೇನೆ ಆಯ ಬಿಡುಪುಜಿತ ಅರುಣೆ ಬಿಲ್ಕುಲ್ ಆಯ ಬಿಲ್ಕುಲ್ ಬಿಡುಪುಜಿ ಏಪೋ ಅರುಣೇನಾ ಅಂದು. ఆయనెంత పోడిగెజ్జి దానిది ఆయ కండో పట్టలేట్ ಹೋಯ್ತಿದೆ ಬರ್ಫುಲ್ ಲೇಟ್ ಬರ್ಪುಲ್ ಲೇಟ್ 1 ಗಂಟೆ ಬತ್ತು ತುಳ್ಳಾರು ಹೆಂಗ್ ಕೊರ್ಲೆ ಅನ್ನ ಆಯ ಲೇಟ್ ಬತ್ತು ಎಂಕುರ್ಲೆ ತುಲಾವಿ ಇನ್ನದೇ ಪಿಂಕಿ దాదేంటి ఏ బల ఉంది ఏత ఉంగర అక్కడ ఉంది దేకది ఆ ఉంగర ఆంచి ఇంచికెళ్ళి తులే ఉందే నా రాశిದ ఉంగರ ಒಂದು ನಿನ್ನ ರಾಶಿ ಸಮ ఒక ಒಂದು ಮಹತ ಒಂದು ಪುರ ಒಟ್ಟು ರಾಶಿ ಲಕ್ಷದೇವರ ಐದು ಚಾರ್ಲಲು ಅಂಕಲ್ ಯಾನಂಜಿ ಪಿಲಿತುಯೆ ಊಂತಿ ಅವ ರೋಡ್ ಡ್ಯಾನ್ಸ್ ಮಾಡ್ತೊಂದಿತ್ತಂಡು ಅವು ನಮ್ಮ ತುಳುನಾಡದ ಪಿಲಿ ಮಾರ್ಗದಿಂದ ಪಿಲಿ ನದೆ ನಿಕ್ ಕಾಡದ ಪಿಲಿ ಇಷ್ಟನ ಊರ್ದ ಪಿಲಿ ಇಷ್ಟನ ಅಂಕಲ್ ಹೆಂಗ್ ಕಾಡದ ಪಿಲಿ ಮಸ್ತ್ ಇಷ್ಟ ಊರ್ದ ಪಿಲಿ ಇಷ್ಟ ಅಪ್ಪುಜಿ ಹೇಗಿದೆ ಪಿಂಕಿ ಊರ್ದ ಪಿಲಿ ಬಸ್ ಸ್ಟ್ಯಾಂಡ್ ಕುಲೊಂದು ಬೀಡಿ ಹೋಯ್ತು ಬಸ್ ಸ್ಟ್ಯಾಂಡ್ ಒಂದು ಬೀಡಿಲ ಇಪ್ಪುಂಡು ಬಾಡುಕುಲೊಂದು ಬಿಯನ್ನು ಅವು ಮರಳು ಪಿಲಿ ಅವು ಇನ್ನದೇ ಪಿಂಕಿ ನಮ್ಮ ಪುಣ್ಣು ಲಂಚ ಮಾತ ಹಿರಿಯರ ಒಟ್ಟಾರೆ ನಡಪಡತ್ತೆ ತಗ್ಗದು ಬಗ್ಗದು ನಡಪಡು ನಮ್ಮ ತಗ್ಗದು ಬಗ್ಗದು ನಡಪಡು ತಗ್ಗದು ಬಗ್ಗದು ನಡತಿಜ ದಾದಾಪುಡು ದಾದಾಪುಡು ಇಡೀ ಮೇಯ್ಕೋಡಿ ಕಡೆ ಅಪ್ಪುಡು లక్కేవర ఆ నుడిపిడి అది యావజా మేరంజి ఇలా పింకి దాదేంటి పన్నులు ఎంచ నడపడు ఏంచ నడపడు ఏమీద లెక్క అందే తులా ಅಲ್ಲ ಏಮೇದು అలా ఎంచ ఆనులు ఎంచ నడపడు ఎంచ ఆనద లెక్క తులా ಉಂಟಾವ್ದಿ దాది ಪೊನ್ನುಲು ನಡಪುನಗೆ ಏಮೇದ ಲೆಕ್ಕ ಸಮ సమ ಆಣುಲು ನಡಪುನಗ ದಾನಿ ಗಂಟೆದ ಶಬ್ದ యానిರಿಗೆ ఎక్కడే పంతే ఆనులు ఆనద లెక్క అంది ಆನೆದ ಲೆಕ್ಕ ಶಬ್ದದಾದ ఆనల కెక్కిళ్ళ కంటే పుజ నడపునగా ఆడుజా ಒಂದು ಆನಿದ ಗಂಟೆ ಅತ್ತಿ ಒಂದು ಆನೆದ ಗಂಟೆ ఆనేదన గంట ఇంది యానికి రాద మల్పుడు ಈ ಟೈಟ್ ಎದುರುಡು ದಾದ ಬರೆದ ఆట బరిదే ಎದುರುಡು ಆಟ ಬರೆದ ಆ. ಪಿರೋಡು ಜಾಗುಂಡತ అలే కాలిండు ಐಟು ಬೊಜ್ಜ ಬರೆ వచ్చా అబ్బా ఇది ఎంక ఆట బరీర్ నాయిందిన తాగుదును బుజ్జు గీతిన మూడవి ಬೊಜ್ಜ 13 ದಿನ ಟಾಪ್ కరువిరినా కెర్పిరేన్ మారి బుజ్జయిర్నా ಕೆರ್ಪುನು ಬೊಡ್ಸಿ ಈ ಇಂಚೆನೆ ಆಟ ಬರೆದೆಂದು ಏನನ್ನು ಒಟ್ರಾಸಿ ಮರಳಗಟ್ಟ ನಿನ್ನ ಈ ಸೀರೆಡಿಯಾನು ನಾಲಿಗೆ ಉರ್ಲುದೆತ್ತ ಒಂದು ಸೈಡ್ అమ్మాయి అంచుని మల్పొడిచి ప్లీజ్ అంటే మల్పొడిచి ಮೊಕೆಂಡು ఓకే గర్మద ముందెన్న తీరే పోతాది తీరే గంటే సయ్యర మనసిత్తుండా ఈర లుంగిడి ఊర్లు పడడం సైన్ మూడు తీరే లగడి పోపుచా ಓ ದೇವ ಮೋಕೆ ಎನ್ನಡತ್ತಿ ಸೀರೆಡ ಸೀರೆಡ ಓ ಆಂಟಿ ದೇವ ಮೋಕೆ. ಮೆಗ್ಗೆ ರಮೇಶೆ ಬೋನಗ ಪಲೈ ಸುರೇಶೆ ಬಾರಂದುಲ್ಲಿ ಅಲೆ? ಉಮ್ಮೆ ಬಜಿ ಪೆಟ್ಟಗಮ್ಮೆ ಕಿರ್ಕಿ ಆಂಡ ಲಾವಲಿ ಉಮ್ಮೆ ಹತ್ತಿ ಓ ದೇವ ಕಾಂತುನ್ನ ಮಿಕ್ಕೆ ಐದು ಗಲಾಟೆ ಆಪುಲೇಟ್ 5 ರೂಪಾಯಿ ಕೊರಿ 5 ರೂಪಾಯಿ ಗಲಾಟೆ ಆಪುಲೇಟ್ ಗಲಾಟೆ ಪಿಂಕಿಯ
ಮಲ್ತೀನಿ ಬನ್ನಿ ಆತ ಕಿಂಕಿಯ ಕಿಂಕಿಯ ಬನ್ನೆತ್ತು ಎನ್ನ ಪಲಾಯನ ಮಗಲ್ ಪಿಂಕಿಯ ಈ ಅಡಿಗೆ ಕಿಂಕಿಯ ಗಲಟಾರಲ್ಲಿ ದಾಲ ಆಂಡ ನಿನ್ನ ಮಗ ಹುಷಾರಿತ್ತಿಜಾತ ಆಕ್ಸಿಡೆಂಟ್ ಆದಿತ್ತಿನತ ಐಸಿ ಹಿಡಿತೆ ಐಸಿಡು ಇತ್ತೇನ್ ಚೊಲ್ಲಿ ಡಾಕ್ಟರ್ ಬಂಡೆ ಇತ್ತದಲ್ಲ ತೊಂದ್ರೆ ಐತಿ ನರ್ಸ್ ಬನ್ನಗ ಪಾಪ ಕಣ್ಣು ಬಿಡ್ತೀನಿ ಅತಿಯ ಆಯನ ಒಂಜಿ ಕೈ ಕುದ್ದೆ ಒಂಜಿ ಕೈ ಉದ್ದದಾನೆ ನಾನು ಅರ್ಧ ಕಾಯಿಲ ಒಂಜೇಲೆ ಕತ್ತನು ಹಾ. ಮೂಜಿಗಾಸ್ತಾಗ ಒಂಜಿ ಹೊಸತ್ ಮೊಬೈಲ್ ಎತ್ಕೊರ್ ಹಾ. ಸೆಲ್ಫಿ ಹಾಕದ ಉದ್ದಾಯ ಪಲಾಯನ ಮಗಲ್ ಪಿಂಕಿ ಬೊಂಬಾಡಿಪ್ಪುನು ಬೊಂಬೈ ಲಾಕಾಪಣ ದೂರ ಲಾಕಾಪಣ ಅಂಕಲ್ ಊರು ಮಸ್ತ್ ಲಾಯಕ್ ಹಾಕೊಂಡು ಆನ ಮುಲ್ತ ಜವನೇರ್ ಸರಿ ಇದ್ದೇರು ಜವನೇಲೆ ಬಾತ್ಯಾರ ಬಲ್ಲಿ ಹಾ ಊಟ ಜವನೇಲೆ ಬಾತ್ಯಾರ ಬಲ್ಲಿ ಹೌದಾನೆ ನಿನ್ನಂಚಿತ ಪೊಣ್ಣು ನಿಂಚ ಕುದ್ದೆ ಲಂಗ ಫಾಡ್ನೇಟದೆ ಎಡ್ಡೆ ಆನುಲ ಹಾಲಾಪಿನಿ ಮೊಗಲು ಕುದ್ದೆ ಫಾಡ್ನೇಟತೆ ಪೊಣ್ಣುಲ್ ಗುದ್ದೆ ಮಣ್ಣ ಆಣುಲ್ಲ ಉದ್ದದ್ದ ಉದ್ದದ್ದ ಜವನೇರ ಸತರ ಅಲ್ಪ ಮರಣ ಕ್ಯಾಂಟೀನ್ಗೆ ಒಂದು ಆಳ್ನ ಪೊಣ್ಣುಲ ಬತ್ತೇರಿಯ ಆಣ್ಲ ಪೊಣ್ಣುಲ ಜ್ಯೂಸ್ ಬರಿ ಜ್ಯೂಸ್ ಬರೀರಿ போயிரு மனதானே அவ்வையானு பொண்ணு மேத்த ஐக்கமன் கூட அவ்வையானு பொண்ணு மேத்த ஐக்கமன் கூட அவ்வையானு பொண்ணு மேத்த ನೆಟ್ಟು ನಂಗೆ ದಾದ ಗೊತ್ತಾಪ್ನು ಆನೋಳು ಸರಿ ಇದ್ದೇರೆಂದು ಆಹಾ ಆನೋಳು ಸರಿ ಇದ್ದೇರೆಂದು ಗೊತ್ತಾಪ್ನತ್ತು ಬೊಕ್ಕ? ನೆಟ್ಟು ನಂಗೆ ದಾದ ಗೊತ್ತಾಪ್ನ ದಾದ ಗೊತ್ತಾಪುಂಡು? பொண்ணு ಲಾಂಡಲ್ಲ ಚೇಂಜ್ ಆಗಿರು ಆನೋಳು ಚೇಂಜ್ ಆಗ ಗಲಟೆ ಸರಿ ಅಂಕಲ್ ಯಾ ಬರ್ಪೆ ದೂರ ಪಾಪದೆ ಯಾನ್ ಟಿವಿ ತುವಾರ ಓಟಿ ತುಪ್ಪ ಎಂ ಟಿವಿ ಹಾ. ಎಂ ಟಿವಿ ದಾದ ತುಪ್ಪದೆ ನಮ್ಮ ಟಿವಿ ತೂಲದೆ ದಾದೆ ನಮ್ಮ ಟಿವಿ ಐತೆ ದಾದುಂಡು ಅಂಕಲ್ ನಮ್ಮ ಟಿವಿ ಬಲ ತೇಲಿ ಪಾಲೆ ಉಂಡು ಅವಳ ತುಳು ಬಾಲೆ ತೆಲಿಪಾಲೆ ಅವಳ ತುಳು ಅವೇನು ಏರ್ ತೂಪೇರಿ ದಾದ ಬಾತೇರುದೆ ತುಳುನು ಏರ್ ತೂಪೇರು ಇನ್ನು ಡ್ಯಾಡಿ ಮಮ್ಮಿ ಆಂಟಿ ಅಂಕಲ್ ಪನ್ಪುನ ಕಾಲಡು ತುಳು ಭಾಷೆ ಸಯ್ಯೊಂದಿಪ್ಪುನಗ ತುಳು ಭಾಷೆಯನ್ನು ಜೀವಂತ ವರಿಪವನ ಮಲ್ಲ ಪ್ರಯತ್ನನೇ ನಮ್ಮ ಟಿವಿದ ಬಲ ಆತೆ ದಾಯದೆ 177 ರಾಷ್ಟ್ರ ನಮ್ಮ ತುಳುವೇರು ಅಂತರ್ಜಾಲದ ಮೂಲಕ ಕುಲಂದು ಸೂಚಿನ ಕಾರ್ಯಕ್ರಮನೇ ನಮ್ಮ ಅದೇ ಇನಿ ಒರಿ ಕಲಾವಿದಾಗ ಆಮೇಲೆ ಪಂಪಿನ ಅಭಿಮಾನಿ ಲೋಕ ಸೃಷ್ಟಿಯಾದಿತ್ತನ್ನ ಐಕ ಕಾರಣ ನಮ್ಮ ಟಿವಿದ ಆತೆ ದಾಯೆ 1 ಕೋಟಿಡ್ಲ ಜಾಸ್ತಿ ನಮ್ಮ ತುಳುವೇರು ತೂದು ಖುಷಿ ಪಡೆ ನೆಂಚಿತ್ನ ತುಳುನಾಡ್ದ ಏಕೈಕ ರಿಯಾಲಿಟಿ ಶೋ ನಮ್ಮ ಟಿವಿದ ಓ ನಮ್ಮ ಟಿವಿದ ಹೋ ಸಾರಿ ಅಂಕಲ್ ಹೆಂಗ್ ಗೊತ್ತಾಯ್ಜಿ ಯಾ ನನ್ನ ಮಿತ್ತು ಬಲೆ ತೆಲಿಪಲೆ ತೂಕಾವೆ ಸುನಿಲ್ ಪಲ್ಲಜಿ ಅಣ್ಣ ಒನ್ಸ್ ಅಗೇನ್ ಸೂಪರ್ ಬ್ಯಾಟ್ ಹಾ ಸರಿ ಅಣ್ಣ ಹ್ಯಾಟ್ಸ್ ಆಫ್ ಯಾರು ಶಿವಣ್ಣದಾನ ಉಳಿದು ಕಮೆಂಟ್ ಬರ್ತೀನಿ ನಿನ್ನ ಮಿಮಿಕ್ರೆ ಅಂದೆ ಒಂದು ಪುರ ನಿಕ್ಕೆಂಚ ಗೊತ್ತಾಂಡು ಬಲೆ ತೆಲುಪಾದ ಬಗ್ಗೆ ಈತ್ ಆತ ಪಂಡಾತ ನಿಕ್ಕೆಂಚ ಗೊತ್ತಾಂಡು ಎಂತ ದಾಲ ಗೊತ್ತೈತಿ ಬೊಕ್ಕ ಎಂತ ನವೀನ್ ಶೆಟ್ರು ಬಂದು ಬರಬಹುದು ಇನ್ನೇನ್ ಬರಲ್ಲ ಪಾಸ್ ಆಪನು ಇಡ್ಬೋದು ನಮ್ಮ ಟಿವಿ ಬಲೆ ತೆಲಿಪಾಲೆ ತೂಪಿ ಬಲೆ ತೆಲಿಪಾಲೆ ನಂಗೆ ದಾದ ಗೊತ್ತಾಪುಂಡು ದಾದ ಗೊತ್ತಾಪುಂಡು ಬಲೆ ತೆಲಿಪಾಲೆಗೆ ಆತು ಪವರ್ ಒಂದು ಗೊತ್ತಾ ಐನೂತೆ ಗಲಾಟೆ ಹಾಕಲಿ ಚಾನ್ಸ್ 500 ಕೊಡು ಗಲಾಟೆ ಗಲಾಟೆ ಹಾಕಲಿ ಸಾಗಲೇನಿ ಗಮಪ ಗಮದೆ ಗಲಾಟೆ ಗಲಾಟೆ ಸುರ ಹಾಪುಂಡಿ ಗಲಾಟೆ ಓಲು ಗಲಾಟೆ ಸುರ ಹಾಪುಂಡಿ ಗಲಾಟೆ ಆಪುಜಿ ಗಲಾಟೆ ಆಪುನೈತಿ ಯಾನ್ ಜೀವಡಿಪ್ಪನ ಮುಟ್ಟ ಗಲಾಟೆ ಆಪುಜಿ ಗಲಾಟೆ ಸುರ ಹಾಪುಂಡಿ ಎತ್ತೆ ಆಪುಜಿ ಎಂಚ ಸುರ ಆಪುನಿ ಈಚೆನ್ ಕಾಸು ಕೊಡ್ತೇನೆ ನಿಕ್ ಕಾಸು ಕೊರಿಯೆ ಆ ಕಾಸಿನ ಪಿರಗೇನು ಜನ ಪಿರಗೇನುವೆ ಪಿರಗೋರು ಪಿರಕೋರು ಪಿರ ಮರ್ಲು ಬರು ಮೂಜಿ ಕಾಸ್ತಯ ಎಕ್ಕಾಡಿ ನಿಂಚಿ ಮೂಜಿ ಸಲ ಕಾಸ್ ತೆಕ್ಕೊಂದು ಇತ್ತೆ ಪಿರಗೋರು ಪುಜಿ ಮನ್ಪದ ಪದೇ ಪುರ್ತ ಮಾರಿ ಈ ತೆಲ್ಪುಂದ ಈತ ಬನ್ನಿ ಆತ ಗಲಾಟೆ ಆಪುಜಿಂದು ಅಂದು ಗಲಾಟೆ ಸುರ ಆಯ್ತಾ ಕಂಪ್ಲೇಂಟ್ ರಿಯಲ್ ಅವು ಎಂಚೆತ್ತನು ಎಂಕ ದುಮ್ಮುರ್ದಿಂಚೆ ಡೌಟ್ ಇತ್ತನು
ಚಾನ್ಸ್ ಉಂಟು ಈರ್ ಮನಿ ಬಂದಕೊಂಡು ಕ್ಲಿಯರ್ ಮನ್ಪ್ಲಿ ವಾ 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 ಸುನಣ್ಣ ಪರ್ಫಾರ್ಮೆನ್ಸ್ ಅಂತೂ ಭಾರಿ ಶೋಕಾಂಡ್ ಆನ ಒಂಜಿ ಬಾರಿ ಬಂಗ ಮತ್ತದ 10-15 ಜನ ಒಂಜಿ ಪೊಣ್ಣುಲು ಫ್ಯಾನ್ಸ್ ಮಾತಿತ್ತೀರು ಲಗಡ್ ದೆತ್ತಿರ್ ಮೇರು ಅವಳ ಪೊಣ್ಣಾತನ ಪೇಜರ್ ಜಾನತೆ ನನ್ನ ಈ ಟೈಪ್ ನಿನ್ನ ಬಾರಿ ಬಂಗ ಹೆಂಗೆ ಎನಿವೇಸ್ ಬಾರಿ ಶೋಕದ ಪ್ರದರ್ಶನ ಕೊಡ್ತಾರೆ ಎಂಚಾಣದಕ್ಕೆ ಹೆಣ್ಣಿಗೆ ತುಂಬು ನಿಂಗಳ ಪೊಲವು ವಸಂತ್ ಮುನಿಯಾಲ್ ರಮಾನಂದ್ ನಾಯ್ಕ್ ಜೋಡಿಸ್ತೆ ಇದು ಎಂಚಾದ್ರಂತ ಹೆಂಗೆ ಬಲೆ ಸುರುಕಾದ ವಿಜಯನಾಥ ವಿಠಲ್ ಶೆಡ್ರ್ ನಮಸ್ಕಾರ ಸುಳ್ಳನೆ ಸೆಕೆಂಡ್ ಟೈಮ್ ಬಂದಾಗ ಏನು ಗುರ್ತೇನಾಚಿ ಸತ್ಯ ಯಾನ್ ಕೂಡಂಜಿ ಐನೇ ಪಾರ್ಟಿಸಿಪೆಂಟ್ ಎಣ್ಣೀನಿ ದಟ್ ಮೇಕಪ್ ವಾಸ್ ವೆರಿ ನೈಸ್ ವೆರಿ ಗುಡ್ ಓವರ್ ಆಲ್ ಗುಡ್ ಆ್ಯಕ್ಟ್ ಇನ್ನಲ್ಲೇ ಕೊಡಿ ನಿಖಲ್ ನಲ್ಲ ಎಡ್ಡೆ ಮಲ್ದೊಲಿ ನಿಖಲ್ನ ಸ್ಟ್ಯಾಂಡರ್ಡ್ ಒಂದೇ ಲೆವೆಲ್ ಪೋಂದುಂಡು ಈತ ಆ್ಯಕ್ಟ್ಲ ಅವೇ ತಕ್ಕ ಪೋತುಂಡು ಇನ್ನು ಪೂರ ಟೀಮ್ ದಕ್ಕಲ್ ಒಟ್ಟಿಗೆ ದ ಕೆಮಿಸ್ಟ್ರಿ ವಾಸ್ ಗುಡ್ ದ ಪಂಚಸ್ ವರ್ ಸಾಫ್ಟ್ ಆ್ಯಂಡ್ ಕಂಟಿನ್ಯೂಸ್ ಸಮ ಜೋಕ್ಸ್ ಒಂಚೂರು ಲೈಕ್ ಎತ್ತುಂಡು ಎಣ್ಣೆ ಕೊಡು ಒಂಜಿ ಸಾಧಾರಣ ಆ್ಯಕ್ಟ್ ಇಟ್ ವಾಸ್ ನಾಟ್ ಅ ವೆರಿ ಗುಡ್ ಆ್ಯಕ್ಟ್ ಬರ್ಪುಜಿ ಇನ್ನ ಲೆವೆಲ್ದ ಆ್ಯಕ್ಟ್ ಒಂಚೂರು ಪನೆ ಒಂಚೂರು ಪೋಯ್ ಸರ್ತಿ ಆ್ಯಕ್ಟ್ ಲೈಕ್ ಎತ್ತುಂಡು ಸೊ ಐ ಥಿಂಕ್ ಗುಡ್ ಆ್ಯಕ್ಟ್ ಆ್ಯಂಡ್ ಐ ವಿಶ್ ಯು ಆಲ್ ದಿ ಬೆಸ್ಟ್ ಯಾ ಥ್ಯಾಂಕ್ ಯು ವೆರಿ ಮಚ್ ಅಂಜನೆ ಡಾಕ್ಟರ್ ಶಿವಶರಣ್ ಶೆಟ್ರ್ ಸುನಿಲ್ ಜನಕ್ಕೂ ಎಕ್ಸ್ಪೆಕ್ಟ್ ಮಂದಿನ ಸುನಿಲ್ನ ಅವಾತ ಇರು ಕೊರೊಂದೇ ಅಲ್ಲ ಇನ್ನಿತ್ತಲ್ಲ ಇಟ್ ವಾಸ್ ಎ ವಂಡರ್ಫುಲ್ ಒನ್ ನಿಖಲ್ನ ಬೆಸ್ಟ್ ಪಾರ್ಟ್ ಪುನಃ ನಿಖಲ್ನ ಟೀಮ್ ಅವಳ ಇರ್ನ ಟೀಮ್ ಚೇಂಜ್ ಆಯ್ಬೋಕ ಬಲೆ ತೆಲಿಪಾಲೆ ಟು ಚೇಂಜ್ ಆಯ್ಬೋಕ ನಿಖಲ್ ಒಂಜಿ ಪರ್ಫೆಕ್ಟ್ ಟೀಮ್ ಅಂತ ಬನಲ್ಲಿ ಅಚ್ಯುತ್ ಅವಾರ್ಡ್ ವಸಂತ್ ರಮಾನಂದ್ ಆಲ್ ದ ಫೋರ್ ನಿಖಲ 4 ಜನಕ್ಕಲ್ನ ಪರ್ಫಾರ್ಮೆನ್ಸ್ ಇಸ್ ಸೂಪರ್ ಅವಳ ವಸಂತ್ನ ಆತ ವರ್ಸಟೈಲ್ ಇನ್ನು ಒಂಜಿ ಪುಂಜೋಲ್ನ ಪಾಟ್ಲ ಪಾಡ್ದೇರು ಅಚ್ಚೊತ್ತಿಗೆ ಇರು ಫಿಕ್ಸ್ಡ್ ಐಗ ಪೊಣ್ಣನೇ ರೋಲ್ ಕೊರ್ದು ಬೇತೆ ಊಲ ಕೊರೊಂದಿಚ್ಚಾರು ಮಾತ್ರ ವಸಂತ್ ಆತ ವರ್ಸಟೈಲ್ ಮಂತದು ಆ ನಡಪುನ ಸ್ಟೈಲ್ ಪೊಣ್ಣಲ್ನ ಇಟ್ಲ ಅವೇ ಮಂತಾರೆ ಇತ್ತೆಲ್ಲ ಬಟ್ ದ ಟೋಟಲ್ ಪರ್ಫಾರ್ಮೆನ್ಸ್ ನಿಕ್ಲೆಗ ಒಂಜಿ ನ್ಯಾಕ್ ತಿಕ್ಕಿದನು ಸುನಿಲ್ ನಿಕ್ಲೆಗ್ ಬಲೆ ತೆಲಿ ಬಲೆದ ನ್ಯಾಕ್ ತಿಕ್ಕಿದನು ನಿಕ್ಕಲು ಜನಕ್ಲಿಗೆ ತೆಲ್ಪಾರೆ ನಿಕ್ಲೆಗ್ ಗೊತ್ತುಂಟು ಆ್ಯಂಡ್ ಪರ್ಫೆಕ್ಟ್ ಟೀಮ್ ಪನೊಲಿಯ ಪರ್ಫೆಕ್ಟ್ ಟೀಮ್ ನಿಕ್ಲೆಗ್ 20 ನಿಮಿಷ ಆಯ್ತು ನಿಕ್ಲೆಗ್ 1 ಗಂಟೆ ಗೋರ್ನಲ್ಲ ಜನಕ್ಲಿಗೆ ತೆಲ್ಪವಂತೆಪ್ಪ ವಾವ್ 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 ಬೊಕ ನೆಕ್ ಮಾರ್ಕ್ಸ್ ತಿಕ್ಕುಜಿ ಆ್ಯಂಡ್ ಒಂಜಿ ಥ್ಯಾಂಕ್ಸ್ ಉಂಟು ನಮ್ಮ ಟಿವಿ ಪುಗಾರ್ ನೆಕ್ ಥ್ಯಾಂಕ್ಸ್ ಆಲ್ ದಿ ಬೆಸ್ಟ್ ಸುನಿಲ್ ಅಂಚನೆ ಗುರು ಕಿರಣ್ ದಾದಾ ಅಂದರಿಗೆ ಹೆಂಗೆ ಅವರೇ ಗುರುನೇ ಸುನಿಲ್ ಎಕ್ಸಲೆಂಟ್ ಪರ್ಫಾರ್ಮೆನ್ಸ್ ಮಾತಾಡ್ಲಿಟ್ಟು ಆತಂದು ರೂಪೇಶ್ನ ಬಗ್ಗೆ ಕಂಪ್ಲೇಂಟ್ ರಿಯಲ್ ಅವು ಎನ್ಸೈತಂದು ಎಂಕ ದುಮ್ಮೂರ್ದಿಂಚೆ ಡೌಟ್ ಇತ್ತನ ಚಾನ್ಸ್ ಉಂಟು ಈರ್ ಮನಿ ಬಂದಕೊಂಡು ಕ್ಲಿಯರ್ ಮನ್ಪ್ಲಿ ರೂಪೇಶ್ ಕೈ ಮುಟ್ಟೊಚ್ಚಿ ಮೌನಂ ಸಮ್ಮತಿ ಲಕ್ಷಣಂ ಮೌನಂ ಸಮ್ಮತಿ ಲಕ್ಷಣಂಗೆ ಅವೇ ಮೌನ ಸಾರಿ ಮೌನ ಪುಚ್ ಪಲ್ನಪ್ಪ ಆನೋ ಅವೇ ಅಪ್ಪೆ. ಇಂಚತ್ಯಾನ್ ಪಣ ಇಂಚತ್ಯಾನ್ ಪಲ್ಲೆ ಹಲೋ ಇಚ್ಚಿನ ಪಲ್ಲೆ ರೀ ಅರೆ ಇಲ್ಲ ಮೂಗು ಬಿಟ್ಟು ಆಸೆ ಉಂಟು ಹೆಂಗ್ ಗೊತ್ತಿಜ್ಜಿ ಹೆಂಗ್ ಕೆಲವು ಕಂಪ್ಲೇಂಟ್ ಬರ್ತಂಡು ಸರ್ ಕ್ಲಿಯರ್ ಮನ್ಪ್ಲಿ ಆನಗ ಪೊಣ್ಣಗ ಓ ಇರು ಪನ್ಪುನಿ ಅತ್ತತಿ ಇರ್ನ ಮಿತ್ತು ಆಕ್ಟಿಂಗ್ ಕೊರ್ಪೇನ್ ಬರೋದಿಲ್ಲ ಅಂದ ಯಾನ ಹಾ ಯಾನವ್ರ ಇವ್ರು ನನ್ನಿ ಕೆಲವರ ಬಂದ್ರು ಐನ್ ಕೊಡ್ತ ಅಂಚಲ್ಲ ಬಂದ್ಬರ ಈಜಿ ಸತ್ಯ ಇಜ್ಜೆ ಖಂಡಿತವಲ್ಲ ಹೆಂಗೆ ಚಾನ್ಸ್ ಸಿಕ್ಕಿಂಗ್ ಬಾರಿ ಬಂಗಾರ ಇಟ್ಸ್ ಎಂಟರ್ಟೈನಿಂಗ್ ಎಲ್ಲ ಕಡೆ ಮಸ್ತ್ ತೆಲ್ಪಾರು ನಿಗಲು ಆ್ಯಸ್ ಯೂಶುವಲ್ ನಿಗಲ ಒಂಜಿ ಸ್ಟ್ಯಾಂಡರ್ಡ್ ಮೇಂಟೈನ್ ಮಲ್ದಾರು ತುಂಬುಡುದು ಇಟ್ ವಾಸ್ ಎಂಟರ್ಟೈನಿಂಗ್ ಎಲ್ಲ ಕೊಡು ತೆಲಿಕೆಯನ್ನು ಕಂಟಿನ್ಯೂಸ್ ಇದ್ದಾರೆ ಯಾಮನ್ಪಿ ನೀವು ಔಟ್ಸ್ಟ್ಯಾಂಡಿಂಗ್ ಅಂತ ಬಾನೆ ಮಾತ್ರ ದಟ್ ಲೂಪ್ ಆಫ್ ತೆಲಿಕೆ ಕಂಟಿನ್ಯೂಸ್ ತೆಲ್ಪೋ ಅಂತಾರೆ ದಟ್ಸ್ ಅ ಪ್ಲಸ್ ಪಾಯಿಂಟ್ ಆಫ್ ಯರ್ ಟೀಮ್ ಐ ಲೈಕ್ ಇಟ್ ಪರ್ಸನಲಿ ಕೇಳಿನ ಹಿಂಗೆ ಮಸ್ತ್ ಖುಷಿ ಆಲ್ ದಿ ಬೆಸ್ಟ್ ಓಕೆ ಅರೆಗೆ ಲೈಕ್ ಆಣಗಿತ್ತು ನಮಗೆ ಲೈಕ್ ಆಗಿನವರೆಗೆ ಲೈಕ್ ಆನಂದು ಕೇಮ್ ನಂಚನ ಪಡ್ತು ಪಂಡ ಬಾಕಿ ಎಗಡಿರೆಗೆ ಲೈಕ್ ಆನ ಪಲ್ಲೆ ಲೈಕ್ ಆಂಡೆ ವಾವ್ ರೂಪೇಶ್ ಇರಗೆ ಲೈಕ್ ಅಂಡ ಓ ಕಿಸ್ಕೊರ್ನ ನನ್ನಲ್ಲ ಪಲ್ಲೆ ಇರು ಓಕೆ ಎಂಡೆಡ್ ಪನ್ ಪೇರ ರಿವೀಲ್ ಮಲ್ ಪೇರು ಬಾಕಿ ಹೇಗಡೆ ಪ್ಲೀಸ್ I'm sure Rupesh must have done it. ದಾನೆ ಪಕ್ಕ ಇರ್ಕೇಂಡ್ ಉಪ್ಪಾರ್ ಕೊರ್ದುಪ್ಪಾರ್ ಅದು ನ್ಯಾಚುರಲ್ ಇದು ಆಣ ಒಂದು ಅವೇ ಇಜಿನ ಪಂಡ್ರ ಆಣನ್ಲ ಬುಡಾರಿಂದ ಮನೊಂದಿಲ್ಲ
ಎನ್ನ ಜನ್ಮ ಸಾರ್ಥಕ ಸೀಸನ್ 3 ಮಂತಿನೇ आईस्क्रीम करून दिला पुरा मस्त लाईक परफॉर्मन्स अंड कंटिन्युअसली पूरा जनाला एंजॉय मलतोन दिते अवे पण हिट है तो फिट है दिस वाज हिट है तो फिट है परफॉर्मेंस मस्त लाईक पंचेस इत्तंड वसंत ना परफॉर्मेंस मस्त लाईक आंडी अंक वेरी वेरी outstanding acting ಪೊಣ್ಣಾನ ಕ್ಯಾರೆಕ್ಟರ್ ಅಚ್ಯುತ್ ಆಲ್ಸೋ ಅರ್ನ ಎಂಟ್ರಿ ಐನೇಡ್ ಬೊಕ್ಕ ಅಟ್ಮಾಸ್ಫಿಯರ್ ಮಸ್ತ್ ಲೈಕ್ ಅಂಡ್ ಸೊ ಇಟ್ ವಾಸ್ ವೆರಿ ಹಿಲೇರಿಯಸ್ ಪರ್ಫಾರ್ಮೆನ್ಸ್ ಪೂರ ಜನ ಕಂಟಿನ್ಯೂಸ್ ತೆಲ್ ತೊಂದಿರ್ತಾರೆ ಕಂಟಿನ್ಯೂಸ್ ಸೊ ವಿಚ್ ಇಸ್ ವೆರಿ ನೈಸ್ ಓಕೆ ವಾವದಲ್ಲ ಆಯ್ಜಿ ರೈಟ್ ವಾವ ಅಂಡೆ ಐ ಆಮ್ ಗೋನಾ ಚೇಂಜ್ ದಿಸ್ ನೌ yippee performance ಓಕೆ ಪಸಂದ್ ಬರ್ತನ್ ಎಸ್ ಸೊಲ್ಮೇಲೆ ಅಂಜನೆ ಸುರೇಶ್ ಶೆಟ್ಟಿ ದಾದ ಅನ್ಬೇರಿಗೆ ಏನು ಕಾವಲಿ ರೂಪೇಶ್ ಅಣ್ಣ ಹೆಂಗ್ ಬನ್ನ ಮಸ್ತ್ ಎಕ್ಸೈಟೆಡ್ ಇಟ್ಟೇನ್ ಫಸ್ಟ್ ಟೈಮ್ ಬರ್ತೀನಿ ನಾನು ಖಂಡಿತ ರಿಯಲಿ ಸಾರ್ಥಕ ವಾ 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 ಬಾರಿ ಪುರ್ಲದ ಒಂದು ಪರ್ಫಾರ್ಮೆನ್ಸ್ ಮಾತೇನಲ್ಲ ಬೊಕ್ಕ ಪಾಕಿನ ಒಲ್ಲ ಮೆಗ್ದಿ ಅಂದ ನೀನು ಅಲ್ಲ ತೋನಾಗ ಆತ ಪುರ್ಲದ ಡ್ರೆಸ್ಸಿಂಗ್ ಆತ ಪುರ್ಲದ ವಾಯ್ಸ್ ಆಯ್ತು ಪುರ್ಲದ ಆ್ಯಕ್ಟಿಂಗ್ ಬೊಕ್ಕ ನಂಬರ್ ತೊಯಪ ಇರುತ್ತೆ ಒಂದು ಬಹುಶಃ ಬೊಂಬೆ ಇಡುವಲ್ಲ ಲೇಡೀಸ್ ಬರೋದು ಪೊಂಡ್ಲೆ ವಿನ್ ತೊಯಪಣ್ಣ ಅಂಡ ಮಸ್ತ್ ಉಪಕಾರ ಆವಾಗಲೇ ಅಂಚ ಅಂಚ ಮಾತಿರ್ನಲ್ಲ ಬರೀ ಎಡ್ಡೆ ಪರ್ಫಾರ್ಮೆನ್ಸ್ ಅದನ್ನು ಬಕ್ಕ ಒಂದು ವರ್ತ್ ಪ್ರೋಗ್ರಾಮ್ ಥ್ಯಾಂಕ್ ಯು ಬಾರಿ ಎಡ್ಡೆ ಪಾತ್ರ ಥ್ಯಾಂಕ್ ಯು ಸೋ ಮಚ್ ಅಂಜನೆ ರಮಾನಂದನ್ನ ಇರು ನೇತ್ರಾವಹಿತದ ವಿಷಯಗಳು ಒಂದು ಭಾಷಣ ಮಲ್ದಾರು ಎನ್ನ ಭಾಷಣ ನಡೆದಲ್ಲಿ ಎಡ್ಡೆ ಅದು ನೀರನ್ನ ಅಂಚನೆ ಆಕೇರಿಗೆ ಮಾತಾಡಿಗಳು ಉಡಲಿಂಜಿನ ಸೊಲ್ಮೇಲು ನೀವು ವಿನ್ನರ್ ಆಪರ ಇಜ್ಜಾನ್ ಬನ್ಪುನ ಪ್ರಶ್ನೆಗೆ ರಮಾನಂದ್ ಒನ್ಸ್ ಮೋರ್ ಥ್ಯಾಂಕ್ಸ್ ಫಾರ್ ಟೇಕಿಂಗ್ ಅಪ್ ನೇತ್ರಾವತಿ ಇಶ್ಯೂ ಥ್ಯಾಂಕ್ಸ್ ಲಾಟ್ ಖಂಡಿತ ಮಾತಾಡಿಗಳು ಎಡ್ಡೆ ಆಡು ಆಲ್ ದ ಬೆಸ್ಟ್ ಅಂಡ್ ಆಕೇರಿಗೆ ಅಲ್ಲೊಂದು ಪಂಡಿತ್ ಬೋಲಪ್ಪ ಆಂಡ ದೆತ್ತು ಕೊರದಿಪ್ಪಾರೆ ಪಣ ಮೇರೆಗ್ಲ ತಿಕ್ಕನಾವನುಂಡು ಮಲಪಿಲ್ಲೆ ಉಡಲಿಂಜಿನ ಸೊಲ್ಮೇಲು ಥ್ಯಾಂಕ್ ಯು ಸೋ ಮಚ್ ಇರೆಗ್ಲ ಕೊರೋನಾ ಪಂಡ ಏರೆಗೆ ಇರೆಗ್ಲ ಅರೆಗಾತ್ ಓಕೆ ಥ್ಯಾಂಕ್ ಯು ಓಕೆ ಅಂತೂ ಎಂತೂ ಇನ್ನಿತ ಒಂಜಿ ಸಂಜಿಕೆಯನ್ನು ಮುಗಿಪುನಂಚಿನ ಹೊರತು ಖಂಡಿತವಾದ್ಲ ಬೂರ್ದು ತೆಲ್ತಿದ್ದು ಉಪ್ಪರ ಬಂಜಿ ಬೇನೆ ಆದೆ ಉಪ್ಪೆರ್ಲ ಸಾಧ್ಯತೆ ಉಂಡು ಕನ್ನಡ ನೀರ್ಲ ಬತ್ತುಪ್ಪು ತೆಲ್ತಿದ್ದು ಆಂಡ ಒಂಜಿ ತೆಲಿಕೆಗೆ ವಿರಾಮನ ಕೊರ್ಪುನಂಚಿನ ಹೊರತು ಎಲ್ಲ ಕೂಡ ಒಂದುವೇ ಬರ್ತಾನಾಗ ನನ್ನ ಒಂಜಿ ತಂಡ ಬತ್ತದ ನಿಕ್ಲನ್ನು ತಿಳಿಪಾಯರ ಕಾತೊಂದು ಪುಣ ಖಂಡಿತವಾದ್ಲ ವಾ ತಂಡ ಅಂದ್ರೆ ಗೊತ್ತಾವಡ್ದಾಂಡ ನನ್ನ ದುಂಬದ ಸಂಚಿಕೆ ಖಂಡಿತವಾದ್ಲ ನಿಖಲ್ ತೂವಡ ಆಪುಂಡು ಅಂಜನೆ ಈ ಒಂಜಿ ಕಾರ್ಯಕ್ರಮನ ಮುಗಿಪುನೆಕು ದುಂಬು ಪನ್ಪುನಂಚಿನ ಪೊರ್ಲಗಂಡದ ವಿಚಾರದಾದ ಒಂದು ಬಣ್ಣ ನಾಡ ಪೊರ್ಲಗಂಡದ ವೇದಿಕೆ ನಿರ್ಮಾಣ ಆವಡ್ದಾಂಡ ಸುಮಾರು ಜನ ಸಹಕಾರ ಉಂಡು ಸುರುಕಾದ ಖೇನ್ ಪ್ರಾಪರ್ಟೀಸ್ ಅಂಜನೆ ಸಿಟಡೆಲ್ ಡೆವಲಪರ್ಸ್ ಮಾತಾ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅಂಜನೆ ಅರುಣಾ ಮಸಾಲಾಸ್ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ರಾಯಲ್ ಗ್ರೂಮ್ ಜೆಪಿ ಲೈಟಿಂಗ್ಸ್ ಅಂಡ್ ಇಂಟೀರಿಯರ್ಸ್ ಅಂಜನೆ ಕುಬೇರನ್ ಸಿಲ್ಕ್ಸ್ ಮಿಕ್ಲೆಗೆ ಮಾತೆರೆಗ್ಲ ಉಡಲ್ ನಿಂಜಿನ ಸೊನ್ಮೆನ್ ಸಂದ ಒಂದಿಲ್ಲ ನನ್ನ ದುಮ್ಮದ ಸಂಚಿಕೆ ನನ್ನಾದ ತೆಲಿಕೆ ನಿಕ್ಲೆಗೋಸ್ಕರ ದುವೇ ವೇದಿಕೆ ತಯಾರಾದ ಕಾದೊಂದು ಪುಣ ಅಡೆ ಮುಟ್ಟ ತೂವೊಂದು ಪುಲೆ ನಮ್ಮ ಕಾಮಿಡಿ